Come. Bye, Mata. ಮುಲ್ಪರ್ದಿಡೆ ಮಂಗ ಹಲೋ ಇಂತ ಬಿಚ್ಚ ಬಿಚ್ಚ ಬನದ ಫನ್ ಸಕ್ಸಸ್ಫುಲ್ಲಿ ಪ್ರೊಸೆಸ್ಡ್ ಆರು ಒಳ್ಳೆಯ ಗಣೇಶನ್ನಿ ಆರು ಇಲ್ಲಕ್ಕೆ ಪೋದಾತನು ಕೋಡರ್ನ ಬರ್ಡೇ ನೀ ಅಂದ್ ಆರು ಬರ ಈಗ ಬರ್ಪುಜೆ ಕೋಡೆ ಫುಲ್ ಬಿಸಿ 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 ಆಂಡ್ ಸೆಲೆಬ್ರೇಷನ್ ಇತ್ತು ನಂಚೆ ಫುಲ್ ಬಿಸಿ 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 ವ್ಲಾಗ್ ಪಾಡೋಯ್ತು ಉಲೆ ನಮ್ಮೊಟ್ಟಿಗೆ ಜೀವಿತ ಅಲ್ಲ ಒಳ್ಳೆಯರು ಕೋಡತ್ ಮರಣಿ ಹೊತ್ತನದ ಜೀವಿತ ಕೋಡತ್ ಮರಣಿ ಬೈದಿನಿ ಜೀವಿತ ಹಲೋ ಚೆರಿ ಬ್ಲಿಸ್ 9 ಬೆನ್ನೆ ರೇಪ ಬತ್ತಿನ ಸೈಡ್ ಇಡಿತ್ತಿನಾರು ಭದ್ರಾಡ್ದಾರಿತ್ತು ರಾತ್ರಿ ಕೋಡತ್ತು ಮುರಾನಿ ಬೈದೇರು ಕೊಡಬಾದು ಮುಜಿನ 14 ಹಾಯ್ ಜೀವಿತಕ್ಕ ಹಲೋ ಜೀವಿತದ ಟೆನ್ಷನ್ ಇಲ್ಲೇ ಅವ್ನು ನಿದ್ರಿಡ್ಲಾಕಿನದ ಅಂತ ಕಣ್ಣು ಮೋನೆ ಮಗ ಬಾತದಂಡ ಅಂಚ ಇಲ್ಲಡಿನ 10% ಉಂಡು చెప్తున్నದ ಕೈತಿದ ವೆದರ್ ಬಾ ಎವ್ಲ ಗುಡ್ಚಿಂದ ಹಸಿದ ಹೊತ್ತು ಗುಯಲ್ಗೆ ಲಾಗ್ಗ ಅನ್ನಪ್ಪ ಓಯ್ ಇತ್ತಲಕ್ಕಿನ ಇತ್ತಲಕ್ಕಿನತ್ತು ಮಾರ್ಯಾರೆ ಗಂಟೆ ಪದ್ರಾಡ್ ಮುಕ್ಕಲಾಂಡ್ ಇತ್ತಲಕ್ಕಿನ ಎಂಚ ಲಕ್ಕೆ ರಾಜರಿಗೆ ಲಕ್ಕದೆ ಲಕ್ಕ ಚಾಪರ್ದು ಕೂಡ ಜೆತ್ತಿದ್ದಿ ಜೆತ್ತಿ ನಾನು ಕೇಟ್ರಿಂಗ್ போயிருத்து ನಿಂಕು ಎನ್ನ ಕೇಟ್ರಿಂಗ್ನು ಬೇತಕ್ಲೆಗ್ ವಯಸ್ಸದು ಯಾನ್ ಲಕ್ಕದು ಮೊಕುಲೆ ನೆನ್ಪುಡ್ದು ಕುಕ್ಕನೆ ನೆನಪುಡ್ದು ಗೊತ್ತ ದೊಡ್ಡಾಗ ಅವಳ ನೆನ್ಪುಡ್ದು ಯಾನ್ ಸಿಡ ಅಲ್ಲಿ ಪೋಯ ಮೊಕುಲಿತಿರ್ ಕುಕ್ಕುದ ಮರತಲ್ಪ ಆದರ ಕೇಳು ಕಾಲಂದು ಓಲರ್ ಕೇಡೆ ಯಾನ್ ಪಿದಣ್ಣಿ ಬಾಯಿ ಪಂಡೆ ಅಂಜಿದನಾಗ ನಡಪುನ ತೋಜು ನಂಜಿ ಪಂಜಿ ఒక పిరోడు రడ్డిత్తుంది సేనులు మంగన సేనులు ಯಾನು ಪಂಜಿ ಅಂಡ್ ಇಲ್ಲ ಪಂಜಿ పిరోడు పోతుದಾಗ ಬೊಕ್ಕ ರಾಹುಲ್ ತಿಕ್ಕೆಗೆ ಮುಕ್ಲಿಗೆ ಯಾನ್ ಪೊಕ್ಕಡು ಸುತ್ತಾಕಿನ ಅದಕ್ಕೆ ಕೌದಾದ ಬರುತ್ತನ ನಮಸ್ಕಾರ मैडम ಮೇಡಮ್ तुम दोनों भी बहुत सुंदर दिख रहे हो आई लव यू ನೀನು ಅಮ್ಮೇರೇನು ಪೋ ಬಾಸಿಗೆ जाके तेरे खानदान को बोल दो आई लव यू वी आर ऑलरेडी कमिटेड शी इज मैरिड एंड आई एम कमिटेड ओके ಸರಿ ಅಂಡ ಓ ಸಾತ್ವಿಕ್ ಸಪ್ಪಲಿಗ ಹಲೋ ಬೊಕ್ಕ ಇರು ಮಾರೆ ಆತಿ ಎಂದಾಣ್ ನಿಕ್ಲೆಗೆರೆ ಗಂಡ್ಲ ಜ್ಯೋತಿಷದಕ್ಲು ಪಂತಿರ ಗೈಸ್ ಬರ್ಸೆ ಸ್ಟಾರ್ಟ್ ಆಪುಂಡು ಬಂದದ್ದು ಮರ್ಯಾದ ಎಕಡೋರ ಮುಗ್ಗಾಲ್ ಪಾಡ್ನಾಗ ಖುಷಿ ಅಂಡ್ ಮಾರೆ ಬರ್ಸೇನಿ ಬೊಲ್ಪುಗೆ ಬರ್ಪುಂಡು ಪಂದು ಬರ್ಸನೆ ಬೈಚಿ ಆ ಇಂಚಿನ ಬಂದು ಪುಂಡ್ಲೆಗೆ ಆ ಇಂಚನೆ ಬರಡು ಲೈವ್ ಬತ್ತು ಸಾವಾಯನ ಪನ್ಪುನು आप ಐ ಲವ್ ಯು ಐ ಲವ್ ಯು ಐ ಲವ್ ಯು ಓ ಪಿರ ಪಿರ ಪನೊಂದುಲ್ಲಿ ನಿನ್ನಜ್ಜಿ ಪಿಂಡ ಹಾಯ್ ಜೀತಕ್ಕ ಕವಿತಕ್ಕ ಎಂಚೊಲ್ಲರ್ ಎಂಕಲ್ ಸೂಪರ್ ನಿಕ್ಲೆಂಚ ಒಲ್ಲಾರು ಅವು ಕೆಲವು ಪುರ ಅಂಚಿನ ಮರ್ಲೇರಿಪ್ಪ ಗೊತ್ತಾಡ್ನ ಇಂಚ ಬತ್ತದ ಪುರ ಕಮೆಂಟ್ ಪಾಡುನ ಲೈವ್ ಉಡೆ ಬತ್ತದ ಕಮೆಂಟ್ ಪಾಡುನ ಅವೇನ್ ಪುರ ನಮ್ಮ ಗೆನ್ ಪೂಜೆ ದಯಪಂಡ ಅಕ್ಲೆ ನೆರ್ದು ಬೋಡಿದಿನಿ ನೆರ್ನ ಅಕ್ಲೆ ಇಂಜಿನ ಇಂಜ ಪನ್ಪಿರವು ನಾ ಏತ್ ಮಂತ್ರಲ್ಲ ಕೊರೆತ್ತೊಂದೆ ಪುಣು ಏತ್ ಕೊರೆಪುರ ಉಂತಾವಜಿ ಕೊರೆಪುರ ಉಂತಲ್ಲ ಪಂಡಲ ಉಂತಾವಜಿ ಅದು ಅಂಚನೆ ಈಗ ನಾಯಿಗೆ ಪೊಲೀಸವಲಿ ಅಕ್ಲೆ ನೂರ ನೀನು ಅಮ್ಮೇಡ ಪನ್ನು ಬುಧದ ಉಂಟುಲೆ
ताकोर ताकोर तेरे माँ से जाके पूछ भोसड़ी की दादावाडी बिर्यानी రోజున ఇజ్జత ముచ్చొని గుళ్ళు ಭಾಷೆಗೆ ಎಟ್ನ ಪೂರ ಕೆಲವು ಬರ್ಪ ಸೈತೊಂದು ಅಕ್ಲೇನು ಪೂರ ಚಪ್ಪಲ್ ಹೊರಡಕ್ಲಿ ಸಂತೆಲಿ ಮಾತಾಡ್ತಾ ಕೋಡೆ ಬಸ್ಸ ಬೈದಿಂಡೆ ಕೋಡೆ ಬಸ್ಸ ಬೈದಿನ ಪನಿ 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 ಬರ್ತನಾತೆ ಬಕೆಂದಿನ ಲೈವ್ ಬತ್ತಿಂದ ಈಗ ಲೈವ್ ಬತ್ತಿಂದ ಪಂಡ ವೆರಿ ಸೂನ್ ಶಿ ಇಸ್ ಗೋಯಿಂಗ್ ಟು ಕಂಪ್ಲೀಟ್ 25k ಸಬ್ಸ್ಕ್ರೈಬರ್ಸ್ ಸೊ ಏರ್ ಮಾತ ಹೊಸ ತುಲ್ಲರ ಐನಾತ್ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂಜಿ ಶೇರ್ ಮನ್ಪ್ಲೆ 25k ಬೇಗ ಆವಡ್ ಎಸ್ ಒಂತೆಪ್ಪುನ ನಾನು ಜಸ್ಟ್ 120-30 ಅದೇ 120-30 ಡೈಲಿ ಐಪೋಂಡ ಆಪು ಏನು ವಿಡಿಯೋಸ್ ಮಾತ ಕಮ್ಮಿ ಮಾಡೋದು ಫ್ರೀ ಇತ್ತು ನಮಗೆ ತಾಕಲು ಚಾಲೆಂಜ್ ವಿಡಿಯೋ ಮಾತ ಮಂದಲಿತ್ತುಂದೆ ಅಂದಿ ಯಾಮೆಡೊಂಜಿ ಪನ್ನಿಗೆ ಜೋಲೋ ಚಿಪ್ಪು ಕಣ್ಣಲ್ಲಿ ಬಂದಿದ್ದು ಈ ಕೊಂಜೋಗ ಅರ್ಥನೇ ಆಪು ನಾನು ಕಾಯಿ ಮುಂಚೆ ಜಿರ್ಗೆ ಮುಂಚೆ ಮುಲ್ಲ ಆತು ನಾವೇನೆ ತಿನ್ನೋಡಾತಿ ಆತನದಲ್ಲಿ ದೈಟ್ ಉಂಟು ಯಾನ್ ಜೋಲೋ ಚಿಪ್ಪು ಮಾಡಲ ತಿನ್ನೆ ಜಿರ್ಗೆ ಮುಂಚೆ ತಿನ್ನೆ ಹಾಯ್ ಅಕ್ಕ ರಕ್ಷಾ ಬಿಲ್ಲವ ಹಾಯ್ ಹಾಯ್ ಜೀತಕ್ಕ ಕವಿತಕ್ಕ ದಾದಾ ಅಲ್ಲ 500 ರೂಪಾಯಿ ಕೊಡಿ 5 ರೂಪಾಯಿಗೆ ಕನಪನಾ ಕನಪನಾ ಪಾಡಿಬಿಟ್ಟು ಗೊತ್ತು ಮಾರ್ಟ್ ಡಿಪ್ಪುಂಡಿಯಾ ಈ ಮಾಲ್ ಅತ್ತ ಮಾರ್ಟ್ 25k ಐನ ಲೆಕ್ಕಡು ಪಿರ ಗಮ್ಮತ್ತುಂಡ ಯಪ್ಪ ಇಜ್ಜಿಜ್ಜಿ ಕೋಡೆದ ಗಮ್ಮತ್ ಐಕ್ಯ ಕೊಡ್ತೀನಿ ಕೋಡೆ ಗಮ್ಮತ್ ಇಜ್ಜಾಂಡ ಐಕ್ಯ 25k ಸಬ್ಸ್ಕ್ರೈಬರ್ಸ್ ದ ಲೆಕ್ಕಡ್ ಅಂಡ್ ಬರ್ಡೇ ಲೆಕ್ಕಡ್ ಅಂಡ್ ಆನಿವರ್ಸರಿ ಎಂಕ್ಲ ನಂದು ಮಂತ್ 22nd ವೆಡ್ಡಿಂಗ್ ಆನಿವರ್ಸರಿ ಪೂರ ಕೋಡೆನೆ ಒಂಜೇ ದಿನಟ್ ಬತ್ತನಕ್ಲಿ ಮಾತ್ರ ಎಂಚ ಉಲ್ಲರಕ್ಕನಕಲ್ ಎಂಕಲ್ ಸೂಪರ್ ಮೆಗ್ಗಿ ಅಣ್ಣನ ಏರ್ ಗೊತ್ತಿಚ್ಚಿ ಎಂಕಲ್ ಸೂಪರ್ ಈರೆಂಚೊಲ್ಲಾರು ಹವ್ಯ ನಿಡ್ಡಾಜೆ ದಾದನ ಮೆಸೇಜ್ ಪಾಡ್ಯಾರು ಡಿಲೀಟ್ ಆಂಡು ದಾದ ಗೊತ್ತಿಚ್ಚಿ ರಕ್ಷಾ ಬಿಲ್ಲವಾ ಹಲೋ ಎಂಚ ಉಲ್ಲರಕ್ಕನಕಲ್ ಅಡೆಗೆ ಆತ ಏನ್ ಮಾಡ್ತೀನಿ ಓಕೆ ಬುಕ್ ಎಂಜಿನ ನನಂಜು ವಿಷಯ ಗೊತ್ತಿರ ನಿಕ್ಲೆಗ್ ನೋಡಿ ನೋಡಿ ಬದಿಯಲ್ಲಿ ಯಾರಿದ್ದಾರೆ ಗೋಚರಿಲ್ಲದ ಪ್ರಾಣಿ ಅದು ಯಾರು ಗೊತ್ತುಂಟ ನಮ್ಮ ಜೀವಿತನ ತಮ್ಮ ಅವ ಬಿದ್ದಿದ್ದಾನೆ ಅವನಲ್ಲಿ ಬಿದ್ದುಕೊಂಡಿದ್ದಾನೆ ಗೋಣ ಹಾಯ್ ವನಿತಾ ಎಂಚೊಲ್ಲರು ಒಣಸಾಣಿ ಗೈಸ್ ದೈತ ಸ್ಪೆಷಲ್ ಮುಲ್ಪ ಎಂಕ್ಲ ಮಾನಿಡು ಸಂಕ್ರಾಂತಿ ನಮ್ಮ ಪೊಬ್ಬಾಡಂದುಲ್ಲೆ ಪೋಲೆ ಪೋಲೆ ಎಂಕ್ಲಿಗ್ ನಿದ್ರೆ ಬಿಡೋದು ನಿದ್ರೆ ಪ್ರಶ್ನೆ ಒರ ಎಕಡೆ ಕುಕ್ಕು ಕನ್ಯಾರ ಯಾನಂಜಿ ಸುತ್ತ ಹಾಕದ ಬತ್ತನ ಇಲ್ಲದ್ರ ಎಲ್ಲ ಬಟ್ಟೆಡು ಎಂಕಿಡಿ ಮೇಕಿರ್ ಮರ ಸುನಾನ್ ಮರ ಪಂತಿರ್ ಮದ ಬಲ್ಲೆಡು ಬದ ಬಲಿ ಬರ್ತದೆ ಅಂದಿ ದೊಂಬು ಗೋಡೆಗಳ ಪಾರ ಮನಸ್ಸಿಜ್ಜಿ ಐಕ್ ಇಲ್ಲಡೆ ಕುಲ್ತ ಓಡಿ ಮುಟ್ಟ ಬೆಲ್ಲ ಮನಸ್ಸಿಜ್ಜಿ ಅಂಚಾತನ ಪರಿಸ್ಥಿತಿ ಕ್ಯಾಟ್ರಿಂಗ್ ಇತ್ತನೆಲ್ಲ ಕ್ಯಾನ್ಸಲ್ ಮಂತು ಕುಲ್ದೇರು ಯಾನ್ ಪಂಡಿನಿ ಒಂಚೂರು ಯಾನೆ ಪಂಡಿನಿ ಪೋಡ್ಚಿ ಬಯ್ಯಾಗ ಓಷ್ಟು ಐಕ್ಯ ಪೋಲಿ ಬಯ್ಯ ಪಿದಡ ಗಿಫ್ಟ್ ಎಂದನೆ ಕನ್ನಡ ಬಂತೇನೆ ಪರ್ಚೇಸ್ ಅಂಪರು ವನಸಾತಿಜಿ ಅಕ್ಕ ಇನ್ನಾಂಡೆ ವನಸ್ಸು ಎನ ಸಾತಿಜಿ ಎಂಕ್ಲೆಲ ಬೇತದಾದ ವಿಷಯ ವ್ಲಾಗ್ಸ್ ಹಾಯ್ ಹೆಲೋ ಅಕ್ಕ ದಾದ ಗೊತ್ತಾ ಇರೇಗಿತ್ತ ಸಬ್ಸ್ಕ್ರೈಬರ್ ನಕ್ಲಿ ಮತ್ತೆ ವಾಟ್ಸಪ್ ಮೆಸೇಜ್ ಅಂಪಿರತ್ತ ಏರನ್ನ ಸಬ್ಸ್ಕ್ರೈಬರ್ ನಕ್ಲಿ ಸಾಲಕ್ಕೆ ಏನೂರ ಕಾಸು ಎಂಕೊಂಚ ಜನಕ್ಕೆ ಏನೂರು ಗೊತ್ತುಂಡು ಅವಳ ಕಾಲೇಜ್ ಪೋಪುನ ಪೊಣ್ಣುಲು ಎನ್ನಡ್ದು ಎಲ್ಲಿ ಏಜ್ ಮದ್ಮೆನಕ್ಲು ಇರಡ 2 ಸಾರ ಉಂಡೆ ಇರಡ 3 ಸಾರ ಉಂಡೆ ಅರ್ಜೆಂಟ್ ಎಂಕ್ ಬೋಡಿತ್ತಂಡು ಸಾಮಾನ್ಯ ಆರ್ಡರ್ ಅನ್ಪುನಾ ಎಂಕ್ ಅರ್ಜೆಂಟ್ ಕಾಸು ಬೋಡಿತ್ತಂಗ 2 ಸಾರ ಬಾಡುವರೆ ಯಾನೇ ಮೂಲು ಕೇಟರಿಂಗ್ ಜಾಸ್ತಿ ಆತಂಡ ಅವೈತೆ ಎಂಜ ಗೊತ್ತುಂಡೆ ಸಬ್ಸ್ಕ್ರೈಬರ್ಸ್ ಪನ್ಪುನ ನೆಪ್ಪಟ್ ಮೆಸೇಜ್ ಪಾಡ್ನು ಬೊಕ ಕಾಸ್ಕೇನು ಅಂಚ ಪೂರ ಜಾಸ್ತಿ ಆತಂಡು ಬಟ್ ಎಂಕೇನ್ ಎತ್ನೆಟ ಕೇಂದ್ರ ಜರಿಯರ್ಲ ಎಂಕೇರ್ಲ ಕೇಂದ್ರ ಜರಿ ಏರ ಎಂಜ ಗೊತ್ತುಂಡ ಎಂಚಿನ ಮುರಾಣಿ ಅತ್ತ ಮಸ್ತ್ ಸಮಯ ಅಂಡ್ ಅರ್ಜೆಂಟ್ 200 ರೂಪೀಸ್ ಗೂಗಲ್ ಪೇ ಮನ್ಪ್ಲೇರೆಗ್ ವಾಪಸ್ ಕೊಡ್ಪೆ ಎಂಕಿ ಏರಂದೆ ಗುರ್ತ ಇಜ್ಜಿ ಅಂತ ಐತಿಗೆ ಪಾಡುನು ಅರ್ಜೆಂಟ್ 200 ರೂಪೀಸ್ ಪಾಡ್ಲೆ ಪಂದು ದಾತ ಮಿಸ್ಯೂಸ್ ಮಂತ ನೋಡ್ಚಿ ಒಂಜಿ ಪರಿಚಯ ಉಲ್ಲೇರು ಅಥವಾ ಒಂಜಿ ಸಬ್ಸ್ಕ್ರೈಬರ್ಸ್ ಪಂಡದು ಐನ ಮಿಸ್ಯೂಸ್ ಮನ್ಪೊಡ್ಚಿ
ಈವನ್ ಯೂಟ್ಯೂಬರ್ಸ್ ಬಂದು ಪಂಡ ಅದೆಲ್ಲ ಮಲ್ಲ ಮಲ್ಲ ಕಲತ್ತು ಎಂಕ್ಲೆಲ್ಲ ಚಿಲ್ಲರೆ ಪಿಲ್ಲರೆ ಬೇಲೆಗೆ ಹೋದು ಒಟ್ಟು ಮಂತದ ಕಾಸು ಮಂತನಕ್ಕದ ಅಂದ್ ಎಂಕ್ಲ ಜವಾಬ್ದಾರಿಲೇ ಜಾಸ್ತಿ ಎಂಕ್ಲು ಬೆನ್ಪುನ ಎಂಕ್ಲೆಗೆ ಯಾವುಜಿ ಆಯ್ತು ರೇಟ್ ಸಾಲ ಕೊರ್ಲೆ ಪತ್ತಲೆ ಎಂಗ್ಲೆಗೆ ಒರಣ್ಯ ಇಜ್ಜಿ ಬಂದು ಪಂಡ ಎಂಕ್ಲು ವಿಲನ್ಲ ಕಾರಲ್ಲಿ ಎಂಕ್ಲೆಗೆ ಇಷ್ಟೇಜ್ ಬಟ್ ಮುರಣ್ಯ ಇಂಕ ಗಡಿ ಗಡಿ ಅಲ್ಕೆ ಎಂದಿತ್ತಲ್ಲ ಯಾನ್ ಹಿಡ್ದು ಬಿಡ್ತೆ ಕಾಸು ವಿಷಯ ಪಾತ್ರ ಬಲ್ಲಿ ಬಂದು ಪಂತೆ ಆಲ್ರೆಡಿ ಅವು ಸ್ಟ್ರಿಕ್ಟ್ ಅದು ಪಂಡಿಜಿಂದ ಅವು ಪ್ರಾಬ್ಲಮ್ ಬೊಕ್ಕ ಬುಕ್ಕ ಪಿರ ಪಿರ ಕೇನು ಬೊಕ್ಕ ಪನ್ನೆ ಆಕ್ಲು ಒಂಜಿ ಕೇಂಡೆ ಮಾರ್ರೆ ಅಕ್ಲೆಗ್ ಆಕ್ಲು ಮರ್ಲಕ್ಕ ರೆಸ್ಪಾನ್ಸ್ ಮಲ್ಪೋಜೆರ್ ಅಂಚೆ ಇಂಚೆ ಪಂಡದ ಇಂಕ್ಲೆಗ್ ಸಬ್ಸ್ಕ್ರೈಬರ್ಸ್ ಪಂಡದ ಮಸ್ತ್ ರೆಸ್ಪೆಕ್ಟ್ ಉಂಡು ಅಂದ್ ಅವೆ ನಿಕ್ಲೆ ಹಾಳು ಮಂತು ನೋಡ್ಚಿ ಆತೆ ಮಸ್ತ್ ಕಮೆಂಟ್ ಬೈದ್ ಮಂತ್ಲಿ ಒನಸ ಉಡತೆ ಓಕೆ ಅಪ್ಪು ಅಂದ್ರೆ ಇಂಚಿನ ಅಮ್ಮು ಬ್ಯಾಂಡ್ರು ನಿಕ್ಕುಲು ರಡ್ಡಿ ಸಿಸ್ಟರ್ಸ್ ಲ ಇನ್ನ ಫೇವ್ರೆಟ್ ಯೂಟ್ಯೂಬರ್ ಬ್ಲಾಗರ್ಸ್ ಲಚ್ಚು ಒಲ್ಲೇರು ಥ್ಯಾಂಕ್ ಯು ಚಾಚಿ ಲಚ್ಚು ತಾಚಿದಾಲು ಅನ್ಲೈನಿ ತೇನಿ ಜಸ್ಟ್ ಒಂಜಿ ವ್ಲಾಗ್ ಪಾಡಿಯ ತುಲೆ ಇನಿ ಫುಲ್ ಅಲ್ಲನೆ ನಿಕ್ಲೆ ಮಸ್ತ್ ಜನ ಕೇಂದ್ರತ್ತ ಲಚ್ಚುನ ವೀಡಿಯೋ ಪಾಡ್ಲೆ ಇನಿತ ವೀಡಿಯೋ ಕಂಪ್ಲೀಟ್ ಆಲೆ ಇಪ್ಪುನು ಅವ್ಲು ಅಲ್ನ ಪೋಕ್ರಿಯೆ ಜಾಸ್ತಿ ಉಂಡು ಸೊ ತೂಲೆ ನಿಕ್ಲು ಎನ್ನ ವ್ಲಾಗ್ ಇಲ್ಲ ಬರ್ಕೊಂಡು ಟೈಟ್ಲ್ ಆಲಿ ಒರ ಪಲ್ಲೆ ದಾಲ ಸ್ಟ್ರಕ್ ಆವೊಂದುಂಡ ಪಲ್ಲೆ ಯೂಟ್ಯೂಬ್ದ ಎಂಕ್ಲೆ ಮುಲ್ಪ ಸ್ಟ್ರಕ್ ಆವೊಂದುಂಡು ಏರನ್ನ ಕಮೆಂಟ್ ಪಾಡ್ಲೆ ಪ್ಲೀಸ್ ಅಕ್ಲೆಗ್ ಮರ್ಲಕ್ಕ ಮಲ್ಪೆರೆ ದಾಲ ಬೇಲೆಜ್ಜಿ ಅವೆಕ್ ಕ್ಯಾಶ್ ಕೇನು ಹಾಯ್ ಜೀವಿತಾ ಕವಿತಾ ಹಲೋ ಹಲೋ ಹಾಯ್ ಅಕ್ಕ ಜೀವಿತಾ ಹೌ ಆರ್ ಯು ಹ್ಯಾವ್ ಯು ಈಟನ್ ಹಲೋ ದಿನೇಶ್ ಪೂಜಾರಿ ಹಲೋ ವನಿತಾ ಎಂಬಾಲೆ ಒಲ್ಲೆರು ಇಜ್ಜಿ ಸ್ಟ್ರಕ್ ಆಪುಜ ಓಕೆ ಓಕೆ ಬಾಲೆ ಜಿತ್ತದಲ್ ಬೊಕ್ಕ ಅಶ್ವಥಮ್ಮ ಹಲೋ ಇಜ್ಜಿ ಸ್ಟ್ರಕ್ ಆಪುಜ ಓಕೆ ಕ್ಲಿಯರ್ ಉಂಡಕ್ಕ ಓಕೆ ವಿನೋದ್ ಕುಮಾರ್ ಹಲೋ ಇಂಚುಲ್ಲರು ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲ ಮಿತ್ ರೆಡ್ ಉಂಡತೆ ಒತ್ತುಲೆ ಹಲೋ ಭವ್ಯಶ್ರೀ ಹಲೋ ನಿನ್ನೆಂಚಿನ ಬೇ ಮುಲ್ಪರ್ದಿಡೆಗ್ ಹಲೋ ಬನ್ಪುನು ಜಿಟಾಕ್ಸ್ ಆಯನಲೊಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ನಮ್ಮ ಜೀವಿತನ ಮೆಗ್ಗಿ ಆಯ್ತು ಉಂಡತೆ ಜಿಟಾಕ್ಸ್ ಸ್ಟೈಲೆಕ್ಸ್ ಆಯ್ತು ಓದು ನಾವು ಲೈವ್ ಈ ರಿಲಾಕ್ಸನ್ ಹೊತ್ತಿನಾಗ ಗೊತ್ತಾಗ್ನು ಹಾಯ್ ದಯಾನಂದ್ ಶೆಟ್ಟಿ ಹಲೋ ತೆಲ್ತೊಂದು ಗೋಪಾಲು ಹಾಯ್ ಜೀವಿತ ಸಿಸ್ಟರ್ ಕವಿತಾ ಸಿಸ್ಟರ್ ಹಲೋ ಜಯಂತಿ ಹಲೋ ರೇವತಿ ಎಸ್ ರೈ ವನಸ ಅಂಡ್ ಸಿಸ್ಟರ್ಸ್ ವನಸ ಆವಡತೆ ನನ್ನ ಆವಡತೆ ವನಸು ದುಮ್ನಿಕಲ್ಡ ಪಾತೆರ್ಕ ಬಂದು ಬರ್ತೀನಿ ಪ್ರಜ್ವಲ್ ಶೆಟ್ಟಿ ಹಲೋ ಚಮ್ಮಿ 2004 ಹಲೋ ನಮಗ ಲಕ್ಕಿ ಅಲ್ಲಿತ್ತು ಬುಲ್ತಂಡ ವಾಪಸ್ ಪೋಡಾಪುಣ್ಯಾನು ಚಮ್ಮಿ ಅಲ್ಲಿ ಅಲ್ಲ ನಿದ್ರೆ ಆತ ಜಾದಿ ಪೋಡು ನಿಕ್ಲೆನ ಇಲ್ಲಾಡು ಪುಚ್ಚೆ ಉಂಡೆ ಎಂಕ್ಲೆಲ್ಲ ಪುಚ್ಚೆ ಇತ್ತಂಡು ಕೋಡೆ ಸೈತ್ತಂಡು ಆಯ್ಕೆ ಹುಷಾರಿಜ್ಜಂಡು ಸೊ ಕೋಡೆ ಸೈತ್ತಂಡು ಅಂಗಿ ಸರಿ ಅಂತ ಬಾಲೆದ both you on live vlog looking so nice thank you ಬೇಲೆದು ರಜೆ ಮಂತಿನಿ ಕೋಡಲೆಗಿಲ್ಲ ದಾತ ಮಗ ಬಲ್ಲೆ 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 ಬಲ್ಲೆಪ್ಪ ಅವನಿದ್ರೆ ಲಕ್ಕಿನಾತೆ ಓನಮ್ಮ ಅವು ಅರ್ಧ ನಿದ್ರೆ ಲಕ್ಕ ಜೆಪ್ಪದರ್ಪ ಇಲ್ಲ ಇಡಿಪ್ಪಲೆ ಮಾತಾಡ್ಲ ಓಕೆನಾ ಬೇಲೆ ರಜನ ಅಂಡತ ರಿತೇಶ್ ಗೌಡ ಹಾಯ್ ಜೀವಿತಕ್ಕ ಹಲೋ ಬೊಕ ಕಮೆಂಟ್ ಪಾಡ್ಲೆ ಗೈಸ್ ಇದೆಲ್ಲ ಕೇಂದ್ರ ಕೇಳಲೆ ಗೈಸ್ ಕವಿತಕ್ಕ ನಾನು ಒಂಚೂರು ಪೊರ್ತು ಬರ್ಬೇರೆ 60 ನಿಟ ಈ ಒಂಜಿ ಲೈವನ್ ಯಾನ್ ಹ್ಯಾಂಡಲ್ ಬಂದು ನಿಕ್ವೆ ಪ್ರಜ್ವಲ್ ಶೆಟ್ಟಿ ಹಾಯ್ ಹವ್ ಆರ್ ಯು ಫೈನ್ ಹವ್ ಆರ್ ಯು ಗೇಮರ್ ಝೋನ್ ಹಾಯ್ ಜೀವಿತಕ್ಕ ಹಲೋ ಸೂಪರ್ ಯು ಫೇಸ್ ಗೇಮರ್ ಝೋನ್ ಹಾಯ್ ಜೀವಿತಕ್ಕ ಹಲೋ ಪಂಡದ ಬಾ ಇದೊಂಬು ಹಿಂಗೆ ಆಪುಜು ಗೈಸ್ ಬರ್ಡೇ ಸೆಲೆಬ್ರೇಷನ್ ವ್ಲಾಗ್ ಮಲ್ದಾರೆ ಬರ್ಡೇ ಸೆಲೆಬ್ರೇಷನ್ ದ ವ್ಲಾಗ್ ಉಂಡು ಮೇ ಬಿ ಯಾರನ್ನ ತುಳು ಚಾನಲ್ ಬರ್ಪುಣ ಅಂದವು ತುಳುಟು ಮಂದಿರ ಅಕ್ಕ ಸೈಯದ್ ಅಜ್ಮಲ್ ಹಾಯ್ ಪ್ರಜ್ಞಾ ಗಾಣಿಗ ಹಾಯ್ ಪ್ರಜ್ವಲ್ ಶೆಟ್ಟಿ ಐ ಆಮ್ ಡೂಯಿಂಗ್ ಗುಡ್ ಓಕೆ ಬುಕ್ ಪನ್ಲೆ ಗೈಸ್ ದೈತ ಸ್ಪೆಷಲ್ ನಿಖಲ್ನ ಊರುಡು ಮತ್ತು ಜಾತ್ರೆ ದಾಂಡ ಮಾಡ ಜಾತ್ರೆಗೆ ಪೋಯಾರ ಜಯರಾಮೇಶ್ ಹಾಯ್ ಅಕ್ಕ ಹೆಲೋ ನಜೀರ್ ಹಾಯ್ ಅಕ್ಕ ಹೆಲೋ ಹೌದಲ್ಲ ಸೌಂಡು ಓಕೆ ಲವಿಶ್ ಬಿ ಹಾಯ್ ಅಕ್ಷತಾ ಹಾಯ್ ಎಂಚುಲ್ಲರ್ ಹುಷಾರಿಲ್ಲ ಪ್ರಜ್ವಲ್ ಶೆಟ್ಟಿ ಕವಿತಾ ಜಾಬ್ ಮಲ್ತೊಂದುಲ್ಲರ್
ಕವಿತಕ್ಕ ಜಾಬ್ ಮಲ್ತೊಂದುಲ್ಲೆರ್ ಆರು ಕಹಳೆ ಪನ್ಪುನಂಚಿನ ಒಂಜಿ ನ್ಯೂಸ್ ಚಾನಲ್ಡ್ ನ್ಯೂಸ್ ಆಂಕರ್ ಆದ್ ಸ್ಕ್ರಿಪ್ಟ್ ರೈಟರ್ ಆದ್ ಫುಲ್ ಉಲ್ಲೆರ್. ಐ ಆಮ್ ಫ್ರಮ್ ಕರ್ನಾಟಕ. ಓಕೆ. ಬಬಿತಾ ಸಾಲ್ಯನ್, ಹಾಯ್ ಸಿಸ್, ಹೆಲೋ. ಹರೀಶ್, ಹಾಯ್, ಹೇಗಿದ್ದೀರಾ? ಫೈನ್, ನೀವು ಹೇಗಿದ್ದೀರಾ? ದಿ ಕೋಡಿಂಗ್ ಯೂತ್ಸ್ ಕನ್ನಡ. ಗೇಮರ್ ಝೋನ್ ಜೀವಿತಕ್ಕ, ಓಮ ಫಾರ್ ಜಡ ಮಾಡ ಜಾತ್ರ ಪ್ರಜ್ವಲ್ ಶೆಟ್ಟಿ. ಓಕೆ. ಕವಿತಾ, ಹಾಯ್ ಅಕ್ಕ, ಎಂಚ ಉಲ್ಲರ್? ಹುಷಾರಿಲ್ಲ, ನಿಖಲ್ ಎಂಚ ಉಲ್ಲರ್? ವನಸಾಂಡ ಮಾತಿರ್ನಲ್ಲ ದೈತ್ಯ ಸ್ಪೆಷಲ್. ಬಬಿತಾ ಸಾಲಿಯ, ನಮ್ಮೂರ್ಗ್ ಬಲಿಸಿಸ್, ನಿಖಿಲ ಊರು ಅಲ್ಪ. ಅಕ್ಕ, ನಿಮಗೆ ಕನ್ನಡ ಬರುತ್ತಾ? ಹಾಂ, ಬರ್ತದೆ. ಹೇಳಿ, ಎಂತ ಆಗ್ಲಿಕ್ಕುಂಟು? ಎಂತಾದ್ರು ಕೇಳಿಕ್ಕಿದ್ರೆ ಕೇಳಿ, ಕನ್ನಡದಲ್ಲಿ ಆನ್ಸರ್ ಮಾಡ್ತೇನೆ. ತಮ್ಮನ ಚಾನಲ್ ಉಂಡಾ? ಅಂದು ಮೆಗ್ಗನ ಚಾನಲ್ ಉಂಡು. ಐಟ್ದಲ್ಲ ವ್ಲಾಗ್ ಹೀಗೆ ಎಂಚಿನಲ್ಲಿ ಇಜ್ಜಿ ಆನ ಚಾನಲ್ ಗೇಮಿಂಗ್ ದ ಮಾತ ಪಾಡ್ನು, ಎಡಿಟಿಂಗ್ ದ ಟ್ಯುಟೋರಿಯಲ್ಸ್, ಗೇಮಿಂಗ್ ದ ಮಾತ. ಇಫ್ ಯು ಆರ್ ಇಂಟ್ರೆಸ್ಟೆಡ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಜೀವಿತಕ್ಕ ಕಮ್ ಫಾರ್ ಮಾಡ ಜಾತ್ರೆ ಯಾನ್ ಬೈದೆ ಮುರಣಿ ಆಯ್ನಾತ್ ಬೇಗ ವೆರಿ ಸೂನ್ ಯಾನ್ ಮಾಡ ಜಾತ್ರದ ಬ್ಲಾಗ್ನ ಅಪ್ಲೋಡ್ ಮನ್ಪುವೆ. ಏನ ಪಂಡ ಮಾಡದ ಬೆಡೀತನತೆ ಎಂಕನಿ ಶಕ್ತಿನಗರದ ಹೋಸ್ಟಿಂಗ್ ಎತ್ತಂಡ. ಸೊ ಶಕ್ತಿನಗರದ ಅಲ್ತಿದ್ದು ಪಿರ ಬನ್ನಾಗ ಅಣ್ಣೆ ಪಂಡೆ ಉದ್ಯಾವರಕ್ಕೆ ಮಾಡ ಜಾತ್ರೆಗೆ ಪೋಕನ ಪಂದಂಡ. ಸೊ ಅಲ್ತ ಬರ್ತನ ಯಾನ್ ಫಸ್ಟ್ ಟೈಮ್ ಮಾಡ ಜಾತ್ರೆಗೆ ಬೈದೇನೆ ಇಜ್ಜಿ ಲೈಫ್. ಬಟ್ ಏನ ಪಂಡ ಬತ್ತಿನಾನಿ ಎನ್ನ ಮೊಬೈಲ್ ಸ್ವಿಚ್ ಆಫ್, ದೆನ್ ಕ್ಯಾಶ್ ಕಂತಿಜ್ಜಾಂಡು ಇಂಕ ಸಂತೆಲಿನ ಮದ ತೂನಗೆ ಏತ್ ಆಸೆ ಉಂಟು, ಏತ್ ಕೆಬಿತ ಇತ್ತಂಡು, ಏತ್ ಡ್ರೆಸ್ಸಸ್ ಇತ್ತಂಡು, ಬೇಜಾರಾಡು. ಪ್ರಮೀಳಾಕ್ಕೆ ಹಾಯ್. ಗುರುರಾಜ್ ಆಚಾರ್ಯ ಹಾಯ್, ನಮಸ್ತೆ. ಪೂಜಶ್ರೀ, ಕಾರ್ಬೇನೆ ಎಂಚುಂಡು ಸಿಸ್? ಕಾರ್ಬೇನೆ ನಡಪರೆ ಆಪುಂಡು, ಬಟ್ ಸ್ವೆಲ್ಲಿಂಗ್ ಉಂಡು ಅಂಚನಲ್ಲ ಪೋತುಜಿ. ಹರ್ಷ ಬಿ ಪೂಜಾರಿ ಹಾಯ್ ಸಿಸ್. ಗಾಯತ್ರಿ ಶ್ರೀಶೆಟ್ಟಿ ಹಾಯ್ ಅಕ್ಕ, ಎರ್ನ ಮೆಗ್ಗೆದಾದ ಕಲ್ಪುನ್ ಎನ್ನ ಮೆಗ್ಗೆ ನನ್ನ ITI. ಗೇಮರ್ ಝೋನ್ ಯಾನ್ ತೂತುಜಿ ನನ್ನ ಪಾಡೋಡಿ ಯಾನ್ ಬ್ಲಾಗ್. ಹರ್ಷ ಬಿ ಪೂಜಾರಿ ಎಂಚ ಉಲ್ಲರ್ ಸಿಸ್? ಹುಷಾರುಲ್ಲ. ನಿಮ್ದು ಯಾವ ಊರಕ್ಕ? ನಮ್ದು ಮಂಗಳೂರು. ಜೀವಿತಾ ಪನ್ಲೆ ಪ್ರಮಳಕ್ಕ. ಹರ್ಷ ಬಿ ಪೂಜಾರಿ ಬೇಜಾರ್ ಮನ್ಪೋಡ್ಚಿ ಸಿಸ್. ದೈ ಡಿ ಕೋಡಿಂಗ್ ಯೂತ್ಸ್, ನಿಮ್ದು ಯಾವ ಊರು? ನಮ್ದು ಮಂಗಳೂರು, ದಕ್ಷಿಣ ಕನ್ನಡ ಜಿಲ್ಲೆ. ಕೇಳಿಲ್ವಾ? ಕರ್ನಾಟಕದಲ್ಲಿ ಇರುವಂತಹ ಒಂದು ಜಿಲ್ಲೆ. ಈ ಎಜುಕೇಷನಲ್ಲಿ ಅಂತ SSLC PUC ಎಲ್ಲದರ ಫಸ್ಟ್ ಉಡುಪಿ ಬಂದರೆ ಸೆಕೆಂಡ್ ದಕ್ಷಿಣ ಕನ್ನಡ, ಅಥವಾ ದಕ್ಷಿಣ ಕನ್ನಡ ಫಸ್ಟ್ ಬಂದರೆ ಉಡುಪಿ ಸೆಕೆಂಡ್, ಈ ಥರ ಬರ್ತಾ ಇರ್ತದಲ್ಲ, ಅದೇ ಜಿಲ್ಲೆ. ಮೈ ಹೋಮ್ ಇಸ್ ಮಾಡ. ಓಕೆ, ನಿಮ್ಮೂರು ಮಾಡನಾ? ಸರಿ. ವನಸಾಡ ದಾದ ಕಜಿಪು ವನಸಾತಿಜಿ ಇರ್ನಾಂಡೆ ಕಜಿಪು ಮೇ ಬಿ ಕೊಕ್ಕ ಗೊತ್ತುಜಿ. ಬೊಕ್ಕ ಪಲ್ನಿ ಗೈಸ್ ಬೊಕ್ಕ ಏರ್ ಮತ ಲೈಕ್ ಕೊಡ್ತು ಜರ್ ಟ್ಯಾಪ್ ಮನ್ಪ್ಲೆ ಸ್ಕ್ರೀನ್ ದ ಮಿತ್ ಲೈಕ್ ಮನ್ಪ್ಲೆ ಲೈವ್ನು ಇರ ಪಾರ್ಟಿ ಪ್ರಾಪರ್ ಬುಡೊಂದು ಲೀವ್ ಸೈಡ್. ಹಾಯ್ ಅಕ್ಕ, ಇರ್ನ ಮೆಗ್ಗೆ ದಾದ ಕಲ್ಪುನ್ ಎನ್ನ ಮೆಗ್ಗೆ ITI ಮನ್ಪುನ್. ಸೊ ಕೂಡ ವ್ಲಾಗ್ಗೆ ಎಂಟ್ರೆ ಪೊಸತ್ ಬದನಕ್ಲೆ ಮಾತ್ರ ವೆಲ್ಕಮ್ ಅಂತಂದು ಇನ್ನಿತ ಈ ಒಂಜಿ ಕವಿತಕ್ಕನ ಚಾನಲ್ ಜೀವಿತದಾದ ಮಂತೊಂದು ಲಲ್ಪಂದಿ ಏನೊಂದಿತ್ತ ಕವಿತಕ್ಕ ಬಾಲೆ ಜಬ್ ಡೈರೆ ಪೋತಿರಿ ಈತ ಪೂರ್ತು ಆರೆ ಇತ್ತಿಡಿ ವ್ಲಾಗ್. ಸೊ ಇತ್ತೆ ಯಾನ್ ಜಸ್ಟ್ ದಾದ ಮನ್ಪುನು ನರೇಟ್ ಮಂತೊಂದುಲ್ಲ ತೂಕ ಏತ್ ಪೂರ್ತು ಅಕ್ಕ ಆಪುನ್ ಬನಗ ಬಂದು ಆತ್ನಟ ಯಾನ್ ಇಪ್ಪುವೆ. ಆ ಅಕ್ಕ ಇನ್ನು ಗ್ಯಾಂಡ್ ಸುರೇಶ್ ಹಾಯ್. ಹರ್ಷ ಬಿ ಕವಿತಕ್ಕ ದಾದ ಸ್ಪೆಷಲ್ ಮಲ್ದಿಜರ ಇತ್ತನತ ಕೋಡೆ ಕೋರಿಕ ಜಿಪ್ ಮಾತ ಇತ್ತುಂಡು ಇನ್ನಿ ರಜೆನೆ ಯಾನ್ ಬೆಲೆ ಪೋಪು ಜೊತೆ ರಜೆಕ್. ಉಮಶ್ರೀ ಹಾಯ್. ರಿತೇಶ್ ಗೌಡ ITIಡ್ ITIಡ್ ಒಂದು ಏನ AC ಮೆಕ್ಯಾನಿಕ್ ಆತರ ಅವಳು AC ಮೆಕ್ಯಾನಿಕ್. പിന്നെ ದೇವ ఒక ನಿಕ್ಲ ದಾದ ಪನ್ಪುನು ನಿಕ್ಲ ಇಲ್ಲಡಾದ ಫೆಡ್ ನಿಕ್ಲ ಇಲ್ಲ ಬರಿತಾ ಅವಡ್ದ ಅತನಲ ಫಂಕ್ಷನ್ಸ್ ಮಾತ ಇತ್ತಂಡ ಓಲ್ಪಲ ಆಲ್ ಓವರ್ ಮ್ಯಾಂಗ್ಳೂರ್ ಕಾರ್ಕಳ ಆಲ್ ಓವರ್ ಮ್ಯಾಂಗ್ಳೂರು ನಮ್ಮ ಉಡುಪಿ ಬೆಳ್ತಂಗಡಿ ಉಪ್ಪಿನಂಗಡಿ ಪುತ್ತೂರು ಫುಲ್ ಹೋಸ್ಟಿಂಗ್ ದೆಲ್ಲ ಬೋಡಿತಾನೆ ಎಲ್ಲ ಕವಿತಕ್ಕಲ್ಲ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಸ್ಟಿಕ್ಕರ್ಸ್ ಬರೋಂದತ್ತ. ಉಮಶ್ರೀ ಹಾಯ್. ಮಾಡಗ್ ಕವಿತಕ್ಕ ಬೈಜಾಲೆ ಕವಿತಕ್ಕ ಬೈಜೀರ್ ಮಾಡ ಜಾತ್ರೆಗ್ ಕವಿತಕ್ಕನ ಮೆಗ್ಗೆ ಬರ್ತಿರ್ತೀರು.
ಅಕ್ಷತಾ ಏರು ಮಸ್ತ್ ಕ್ಯೂಟ್. ಥ್ಯಾಂಕ್ ಯು. ಓ ಓ ಓ ಓ ಅಕ್ಕ ಅಕ್ಕ ಕವಿತಕ್ಕ ನಮಿತಾ ಹಾಯ್, ಸವಿತಾ ಹಾಯ್ ಸಿಸ್, ಹೆಲೋ. ದಿವ್ಯಾ ಸೆಡ್ ಹಾಯ್, ಹೆಲೋ. ಹಾಯ್ ಹಲೋ ಮೇಡಮ್, ಊಟ ಆಯ್ತಾ? ನಾಷ್ಟ ಆಯ್ತಾ? ಲಕ್ಷ್ಮಣ್ ಊಟ ಆಗಲಿಲ್ಲ, ನಿಮ್ದು ಆಯ್ತಾ? ಸವಿತಾ ಕ್ಯೂಟ್ ಬೇಬಿ, ಬಾಲೆ ತುಲೆ ಪೋತಲು. ಸುರೇಶ್ ಹಲೋ, ಎಸ್ ವಿ ಎನ್ನ ವೀಡಿಯೋ ತುಲೆ ಸಪೋರ್ಟ್ ಪಂಪ್ಲೆ. ಓಕೆ ಏನ್ ಮಾತ ಪೊಸತ್ ಲೈವ್ ಬೈದರು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮಾತಿರ್ಲ. ಸಬ್ಸ್ಕ್ರೈಬ್ ಮನ್ಪಂದ್ರೆ ವೀಡಿಯೋ ತೂ ಓಡ್ಚಿ ಸಬ್ಸ್ಕ್ರೈಬ್ ಮನ್ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಪಂಚೇಶ್ ಹೆಲೋ ಮೇಡಮ್, ನಿಮ್ಮದು ಯಾವ ಊರು? ಮಂಗಳೂರು. ನನ್ನದು ಬಂದು ಕುತ್ತಾರು. ಅಕ್ಕನ ಮನೆ ಬಂದು ಈ ಚಾನಲ್ನ ಓನರ್ನ ಮನೆ ಬಂದು ಮಾಡಿ. ಕವಿತಾದೇ ವಾಡಿಕ ಯಾನಿರ್ನ ವೀಡಿಯೋ ಪೂರ ತೂ ಒಂದು ಇಪ್ಪು ಅಕ್ಕ ಎಡ್ಡೆ ಆಪುಂಡಿನ ವ್ಲಾಗ್ ನೈಸ್. ಥ್ಯಾಂಕ್ ಯು. ಇಂಚೆನೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ನಂದು ಕೂಡ ಒಂದು ಚಾನಲ್ ಉಂಟು ಗೈಸ್, ಜೀವಿತಾಬೇರು ವಾಸ್ತುರು ಡಾಕ್ಸ್ ಅಂತ. ಸರ್ಚ್ ಮಾಡಿ, ಅಥವಾ ಇವತ್ತಿನ ಅಕ್ಕ ಅಪ್ಲೋಡ್ ಮಾಡಿದಂತಹ ವಿಡಿಯೋದಲ್ಲಿ ಮೆನ್ಷನ್ ಮಾಡಿದ್ದಾರೆ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ. ವೈ ಓನ್ ದೇರ್ ವಿಡಿಯೋ ಕೇಮ್ ಔಟ್ ಜೀವಿತಾ? Whose? Mine or Kavitaka's? Kavitaka just uploaded her video now. Check it now. And I'll upload today or tomorrow. Boka, guys. Olare beldal pullara, olpullaru matirla. Somya, hi. Sahasri vlogs, hi. Ritesh Gowda, Yanaitle, Ande. Chaitra, hi sis, hello. Hi cutie and sweetie, looking good, love you. Musuntu dinde jetta, raddu tunavadu mone. Prasanna Acharya, hi. Tripti's vlog. Bela Chandina Mata. No problem. Akka tundu totra sinirtu. How? I don't care. Prasanna Acharya, hi. Boka en cholara kausharulla. Sahasri vlogs irana ponna. Kavitakka avara balekka. Where are you, Kavitakka, Jeevita? Kavitakka is in her house and I came to her house. Buka Vanasatiji Nanavodu. Shalini, hi, hello. ಮುಪ್ಪತ್ತೆನ್ಮ ಜನರು ಖಾಲಿ 22 ಲೈಕ್ಸ್ ಆತನು. ಬರ್ಸನ ಈ ನಮ್ಗೆ ದೊಂಬುಂಡು ಮಾರ್ಯಾರೆ ಆಪುಜಿ ದೊಂಬುಗು ಖಂಡಿತ ಒಂಜಾಣ್ ದೊಂಬುಂಡು ಗೈಸ್, ದೊಂಬುಂಡು ಓಟಾಸ್ ದೊಂಬುಂಡು ತಾಡೆ ಪೂಜಿ ಒಳ್ಳೆ ಮಾಡ ಬೆಡಿತಾನಿ. ಬೆಡಿ ಮಾತ್ರ ಮುಗಿದಾಯಿ ಬೊಕ್ಕ ಜೋರು ಬರ್ಸ ಬರ್ತಂಡು. ಬರ್ಸ ಒಡೆಮುಟ ಪಂಡ ಮಂಜೇಶ್ವರ ಟೋಲ್ ಗೇಟ್ ದಲ್ತು ಬೊಕ್ಕ ಬರ್ಸ ಇಜ್ಜಿ ಗೊತ್ತಾ? ತಲಪಾಡಿ ಮಂಜೇಶ್ವರ ತಲಪಾಡಿ ಟೋಲ್ ಗೇಟ್ ದಲ್ತು ಬೊಕ್ಕ ಬರ್ಸ ಇಜ್ಜಾಂಡು. ಎಂಚೋಲ್ಲರು ಹುಷಾರುಲ್ಲ ಶಾಲಿನಿ ಸುವರ್ಣ ಎಂಚೋಲ್ಲರು. ವಿದ್ಯಾ ಸಾಲಿಯಾನ್ ಹಾಯ್ ಹೆಲೋ. ತನುಶ್ರೀ ಹಾಯ್ ಸಿಸ್ ಹೆಲೋ. ಸಹಸ್ರಿ ಬೇಲೆ ಇಜ್ಜ ಬೇಲೆ ಯಾನ್ ಸದ್ಯಕ್ಕೆ ನಾಡ್ದಿಜ್ಜಿ ಕೇಟ್ರಿಂಗ್ ಇತ್ತು. ಕೇಟ್ರಿಂಗ್ ಬೊಕ್ಕ ಹೋಸ್ಟಿಂಗ್ ಉಂಡು. ನೀನೇ ಹೋಸ್ಟಿಂಗ್ ಉಂಡು ಕುತ್ತಾರಡು ಎಲ್ಲ ಬಂಟ್ವಾಲಕ್ಕೆ ಬರೋದಿಲ್ಲ ಗೈಸ್. ಬಂಟ್ವಾಲಡ್ ಹೋಸ್ಟಿಂಗ್ ಉಂಡು. ಎಕ್ಸಾಕ್ಟ್ ಲೊಕೇಶನ್ ಉಲ್ಪ ನಿಂಗೆ ಗೊತ್ತಿಜ್ಜಿ, ಬಟ್ ಬಂಟ್ವಾಲಡ್ ಪಂದೆನಪುಂಡು. ಗೇಮರ್ ಝೋನ್ ಹಾಯ್. ವೀಣಾ ಕಲ್ಲಡ್ಕ ಹಾಯ್. 24 minutes ಆನ್ ಬತ್ತು ಲೈವ್ದ
ಲಕ್ಕಿ ಪುಣು ಗಾಯ್ಸ್ ಒಂಜಿ ಗಾಳಿ ಬತ್ತನು ದೈತಂಡು ಒಲಿ ರಡ್ಡು ಜನ ಲವ್ವಿ ಪಂಡಿ ನೆರ್ಲಿ ರಡ್ಡು ಜನ ಲವ್ವಿ ಪಂಡಿ ನೆರ್ಲಿ ಅಕ್ಲೆ ಮರಲ ರಮೇಶ್ ಹೋಲ್ ಎಂಚಿನ ಐ ಲವ್ ಯು ಮೇರಿ ಜಾನ್ ಎಂಚಿನ ಪನ್ಪುನಾಗ ಸಾವು ಅಂಚಿನಕ್ಲೆಗ್ ಆನ್ಸರ್ ಕೊರ್ರೆಲ್ಲ ಎಡೆ ಮುಗಿನಾಗ ಅವೇ ಅವು ಬೊಕ್ಕ ಮಸ್ಸರ ಮಂಡ್ಯಾರ ಅದಲ್ಲ ಬೆತ್ತಲಂಡ ಪೋಸ್ಟಿಂಗ್ ದ ವಿಡಿಯೋ ಮನ್ಪುಲೆ ವಿಡಿಯೋ ಉಂಡು ತೂಲೆ ಜೀವಿತನ ಲೈಫ್ ಎಂಚ ಪೋಂದುಂಡು ಸೂಪರ್ ಸಾಹಸ್ರಿ ವ್ಲಾಗ್ಸ್ ಯು ಆರ್ ಸ್ಪೀಕಿಂಗ್ ದ ಇಂಗ್ಲಿಷ್ ವೆರಿ ಬ್ಯೂಟಿಫುಲ್ ಜೀವಿತ ಇನ್ನ ಥ್ಯಾಂಕ್ ಯು ನಿತೇಶ್ ಶೆಟ್ಟಿ ಹಲೋ ರೈತ ಪುರಾಂಡ್ ಕವಿತಕ್ಕ ದಾದಾ ಬೇಲೆಗ್ ಪೋಪುನು ಕವಿತಕ್ಕ ಒಲ್ಲೇರು ಕವಿತಕ್ಕ ಜೀತೋಲ್ ಪೊಲ್ಲೇರು ಅಂಚ ಮತ್ತೆ ಕೇಂದಿರು ರಮೇಶ್ ಎಚ್ ಹಾಯ್ ಕ್ಯೂಟಿ ಆ್ಯಂಡ್ ಸ್ವೀಟಿ ಲುಕಿಂಗ್ ಗುಡ್ ಲವ್ ಯು ನೀನು ಅಮ್ಮೇರಿಗೆ ಬಣ ಸಂತೆ ಸಾಯ್ತು ಬಣ್ಣಯ್ಯ ಕನ್ನಡಕ್ಕೆ ಏನು ಅಲ್ಲೇ ಅದೇ ಇನ್ನ ಕನ್ನಡ ಮೆಸೇಜ್ ಜೀತೋಲ್ಲ ಇಲ್ಲ ಹೌದಾ ಎಲ್ಲ ವಿಡಿಯೋ ಪೂರ ತೂಂದು ಟ್ಯಾಪ್ ಬಾಕ್ಸ್ ನೈಸ್ hello ಚೈತ್ರ hello ರಾಜೇಶ್ hello ಬಿರ್ವಾಜ್ ಗರ್ಲ್ hello ರಾಜೇಶ್ ಬಂಗೇರ hello ಶಾಲಿನಿ ಸುವರ್ಣ ಹಾಯ್ ಕವಿತಾ ಸಿಸ್ hello ಇಂಚಲ್ಲರ್ ಮಾತೆಲ್ಲ ಕವಿತಕ್ಕಗ ಬೇಲೆ ಇಜ್ಜಿ ರಜೆ ಮಲ್ತೆ ಕೋಡಲಿನಿಂದ ರಜೆ ಹಾಯ್ ಸಿಸ್ಟರ್ ಐ ಆಮ್ ಫ್ರಮ್ ತ್ರಿವಂದ್ರಂ ಶೈಲಜಾ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ತಿರುವನಂತಪುರ ಬೋರ್ಡ್ ಬಾದ ಮಾನಿ ಉಂಟು ಕೋಡೆ ಸುರು ಮಂದಿ ಎರಡು ಬೊಂಬೈದ ಮಾವಿಡ ಅನ್ಪುನು ನಿಕ್ಲೆನ ಇರ್ವೇರ್ನಲ್ಲ ನ್ಯೂ ಸಬ್ಸ್ಕ್ರೈಬರ್ ಹಲೋ ಸ್ವಾತಿ ಪೂಜಾರಿ ಜೀವಿತನ ಲವರ್ ಸೂಪರ್ ಉಳ್ಳೇ ಥ್ಯಾಂಕ್ ಯು ಕವಿತಕ್ಕನ ಬಾಲೆ ಉಲ್ಲಲ್ಲ ಅಲ್ಲಿಂದ ಚಿಪ್ಪದ್ ಬತ್ತೆ ಬಿರ ಅವಿತ ಯಾನ ಮಾಮಿ ಇಲ್ಲ ಪುತ್ರ ಏನ ನನ್ನ ಮಾಮಿ ಇಲ್ಲ ಪುತ್ರ ಲಚ್ಚು ಕಾಮೆಂಟ್ ವಿಚ್ ಪ್ಲೇಸ್ ಯು ಆರ್ ಫ್ರಮ್ ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಓ ಗಾಡ್ ಇದ್ರೆಲ್ಲ ಅರ್ಪಣೆ ಮಾರ ಟೈಮ್ ಎತ್ತಂಡು 27 ನಿಮಿಷ ಇನಿ ಹೋಸ್ಟಿಂಗ್ ಇಜ್ಜ ಜೀವಿತ ಗುಂಡಾತ ಇನಿ ಜೀವಿತ ಎಲಂಜಿ ಇದೆ ಓಲ್ ಗೊತ್ತುಂದಿ ಓಲ ನಮ್ಮ ಬ್ರಹ್ಮಾವರಗ ಟ್ರಿಪ್ ಬರ್ಪಾರ ಏನು ಎಂಗ್ಲ ಡ್ರಾಮಾ ಟೀಮ್ ಫ್ಯಾಮಿಲಿ ಹೊರಟಿಗೆ ಬರಿ ಇದು ಪೇ ಮಾಡ್ತಾರೆ ಅದು ಅಲ್ಲ ಬಂತಿದ್ದೆ ಫ್ರೀ ಫ್ರೀ ಪಂದು ಲಚ್ಚು ಓಲಲ್ ಲಚ್ಚು ಲೈ ಜೈದಲ್ ಹಾಯ್ ಸಿಸ್ಟರ್ಸ್ ಹಲೋ ಲೋಕೇಶ್ ಪೂರ್ಣಿಮಾ ಆಯ್ತು ಮತ್ತೆ ಬರ್ತೀನಿ ನಮಗೆ ಕನ್ನಡ ಮೆಸೇಜ್ ಇದನ್ನು ಜೀವಿತಲ್ಲ ಯಶ್ ಬೊಕ್ಕ ಇಂಚಿನ ಒಣಸಾತಜಿ ಕಜಿಪು ಕೋರಿ ಕೊಡೆದ ಎನ್ನ ಕಣ್ಣನ ಬರ್ಡೇ ಇತ್ತು ಕೊಡೆ ಸೊ ಅಂಚ ಇನಿ ಪಾಡುವ ಎಡಿಟ್ ಆವಡತ್ತೆ ಇನಿ ಪಾಡುವೆ ಓಕೆ ಅದು ನೋ ಪ್ರಾಬ್ಲಮ್ ಪಾಡ್ಲೆ ತೊಂದರೆ ಇಜ್ಜಿ ನಮಗೆ ಬಾಡ್ಲಿ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಅದು ಸರ್ಪ್ರೈಸ್ ದಿಜ್ಜಾತ ಐಟ್ ಸರ್ಪ್ರೈಸ್ ದಲ್ಲ ಉಂಟು ಎನ್ನ ಕಣ್ಣನೆ ಒಂದು ಸರ್ಪ್ರೈಸ್ ಕೊಡ್ತೆ ಅವೆತ ವಿಡಿಯೋ ಎನ್ನ ವ್ಲಾಗ್ಡ ತೂಲೆ ಬೊಕ್ಕ ಬಾಕಿದ ವಿಡಿಯೋ ನಮ್ಮ ಜೀವಿತಾಡ ಉಂಡು ಸೊ ಜೀವಿತ ಇನಿ ಪಾಡ್ವೇರು ತೂಲೆ ಮಾತೆಲ್ಲ ಬೊಕೇನ ಹಾಯ್ ಸಿಸ್ಟರ್ ಬಾಲಕೃಷ್ಣ ಜೀವಿತಕ್ಕ ದಾದ ಸ್ಪೆಷಲ್ ಮಲ್ದರ್ ಕೊಕ್ಕ ಐ ಆಮ್ ಫ್ರಮ್ ಮಂಗಳೂರು ಮ್ಯಾರಿಡ್ ಟು ಕೇರಳ ಓಕೆ ರಾಜೇಶ್ ಪೂಜಾರಿ ಶಾಂತಾ ಪ್ರವೀಣ್ ಮೂಲ್ಯ ಹಲೋ ಬೊಂಬೈದ ಮಾಮಿ ಕಾಲ್ಡ್ ಉಲ್ಲೇರಂತ್ಲೆ ಅಡ ಪಾತೆನ ಬೊಬ್ಬೆ ಅಂತುಲೆ ಇಂಚ್ಕೊರ್ಲೆ
ಓ ಮಾಮಿ ದೇ ಲೈವ್ ಉಡುಲ್ಲೆ ಒಟ್ರಾಸಿ ವಾತೆರೊಡ್ಚಿ ಇರ್ಕೇಂಡು ಪಾತೆರ್ನ ಬೊರ್ಚಿ ಬೊರ್ಚಿ ಬೊರ್ಚಿಗೆ ಏನೊಂದುಂಡು ಪಾತೆರ್ಲೆ ಜೀತ ನೆರ್ರೆಂಡ ಜೀತ ನೆರ್ರೆಂಡ ಯೊಬ್ಬೋ ಇತ್ತ ಮ್ಯಾಟ್ರೆ ಚೇಂಜಿ ಯೊಬ್ಬೋ ಯೊಬ್ಬೋ ನೀರು ಪುಟುಬಲ ತಿನಿ ಕುಡ್ಲಡತ್ತೆ ಬೊಂಬೈದ ನೀರು ಪಾರ್ರೆ ಜೀತಕ್ಕೆ ಪಿಲ್ಲ ಪುಟುಬಲ ತಿನಿ ಕುಡ್ಲಡತ್ತೆ ಮಲ್ಲ ಮಲ್ಲ ಗಿಫ್ಟ್ ಮತ್ತೆ ಕಾಣೋಡು ಚಿಪ್ಸ್ ಅತ್ ಗಿಫ್ಟ್ ಗಿಫ್ಟ್ ಕಾಣೋಡು ಬನ್ನಿ ನಾನು ಹಂಗಿ ದೇ ಲೈವ್ ಉಡುಲ್ಲೆ ದೇ ಓ ಲೈವ್ ಉಡುಲ್ಲೆ ಓ ಪೊಂಜವೆ ಇನ್ನು ತಾರೆ ಇನ್ನ ಒಕ್ಕ ನಿಕ್ಲೆನ ವಿಶೇಷ ಪನೋಡು ಮಹೇಶ್ ಶಾಸಿ ಬಟಾಲು ಮಾಮಿ ಬೊಕ್ಕ ಮಲ್ಪೆ ಬಾಯ್ ಟಾಟಾ ಬಾಯ್ ಟಾಟಾ ಬಾಯ್ ಬಾಯ್ ಹಾಯ್ ಮಬ್ಲೆ ಹಾಯ್ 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 ಲಚ್ಚು ಆಲು ಬೊ ಆಲು ಅಳಗ ಅಮ್ಮನ ಆಯ್ತಾರೆ ಅವರಿಗೆ ಓ ನಮ್ಮ ಪಿಪ್ಪಿ ಪಿಪ್ಪಿ വെച്ചുണ്ട് ಅಲ್ಲಿ ಬುಲ್ತೋನಿಲ್ಲ ಅಲ್ಲಿ ನಾಯಿಜಿ ಇನ್ನ ಚಾರು ಉಂಡು ಮಗ ಇನ್ನ ಚಾರು ಉಂಡು ಮುಲ್ ಇರ್ ಪಾತೆರ್ಲೆ ದೇ ಕುರ್ಶು ಇನ್ನ ಕುರ್ಶು ಚಾರು ಕಾಮೆಂಟ್ ಮಿತ್ರ ಚಾರು ಚಾರು ಕೊಡಿ ಎಲ್ಲ ಬೊಕ್ಕನಿಗೆಲ್ಲ ವಿಶೇಷ ಅಂಡ್ ಜೀವಿತಕ್ಕ ಏಪ ಇಲ್ಲಕ್ ಪೂಪ ನಾನು ಈ ಮಧ್ಯಾಹ್ನ ಒನಸಾದ ಬೊಕ್ಕೊಂಚು ಪೂಪನ ಪಿದಾಡು 3 ಗಂಟೆನಾಗ ಆ ದೈ ಫೋಡ ಐತಿ ಫೇರಲ್ಲ ಫೇರಲ್ಲ ಶೇ ಮಹೇಶ್ ಹಾಯ್ ಹರ್ಷ ರಾಜೀವ್ ಶೆಟ್ಟಿ ಹಾಯ್ ಕವಿ ಜೀವಿ ಏನ್ ಚೊಲ್ಲಾರು ನಿಕಲ್ ಎಂಕಲು ಸೂಪರ್ ಉಲ್ಲ ನಿಕ್ಲೆನ್ ಚೊಲ್ಲಾರು ಲಕ್ಷಲ್ ಉಲ್ಲಾಲು ಮಹೇಶ್ ಕೋರ್ತೊಂದುಲ್ಲಾಲು ಇನ್ನ ಊರೋಲು ಎಂಕಲ ಕುಡ್ಲ ಪೈ ಪೂಜಾರಿ ದೀಪ್ತಿ ಹಾಯ್ ಚಾಲಿನ್ ಪಲ್ಲಿ ವನದುಲ್ಲಾಲು ಪೆಪ್ಪಿ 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 ಮಗು ಪೆಪ್ಪಿ ನೀರ ನೀರ ನೇ ನೀರ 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 ಪಲ್ಲೆ ನೀರ ನೀರ ಪಲ್ಲೆ ನೇ ದೂಸು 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 ಮಹೇಶ್ ದಾದಾ ವನಸಿಗಿನಿ ಕೊಕ್ಕ ದೂಸ್ ಮಗ ಜ್ಯೂಸ್ ಜ್ಯೂಸ್ ಬಚ್ಚ ಜ್ಯೂಸ್ ಜ್ಯೂಸ್ ಚಿಗೆ ಪೈ ನೆ ಮೂತಲೆ ಮೂಲ್ ಪಲ್ಲಿ ಮೂಪಲ್ಲಿ ಪಲ್ಲಿ ಮಲ್ಲ ಪಲ್ಲಿ ಮಲ್ಲ ಓ ಪಲ್ಲಿ ಓ ಪಲ್ಲಿ ಲಚ್ಚು ಕೂಗೆ ಮೈಸಿ ಬಟ್ ವೆಜ್ ನಾನ್ ವೆಜ್ ಕೋರಿ ಕೋರಿ ಚಿಕನ್ ಪೈ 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 ಕವಿತಕ್ಕ ಕಿಶನ್ ಅನ್ನನ್ ಕೇಂಡೆ ಪಲ್ಲೆ ಏರು ಕಿಶನ್ ಇಕ್ಲ ಬೆಲ್ದಲ್ತಾನ ಹಾ ಕೇನ್ಗ ಪೈ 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 ಓ ಪಲ್ಲಿ ಪೈ ಕೊನು ಲಚ್ಚುನ್ ಕೊನು ಬೋ ಮಾಡ್ತಾರಲ್ಲ ಒಂದು ಪೈ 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 ಬಲೆ ಪೂರ ಪಲ್ಲೆ ಚಾಲಿಜ್ಜ ಚಾಲಿ ಚಾಲಿ ಚಾಲಿಜ್ಜ ಮಗ ಚಾಲಿ ಉಂಟು ಚಾಲಿ ಉಂಟು ಮಗ ಚಾಲಿ ಹಾಯ್ ಸಿಸ್ ಹೆಲೋ ಚಿಕನ್ ತಿನ್ಪುಜಿಗೆ ಲಚ್ಚುಗು ದಾದ ಬೋಡಿಗೆ ಲಚ್ಚುಗು ಬಂಗಾರ ಬೋಡಿಗೆ ಕ್ಯೂಟ್ ಲಚ್ಚು ಅಲ್ಲಿಗೆ ಪಲ್ಲಿ ಬೋಡಿಗೆ ಪಲ್ಲಿ ಚಾಲಿ ಎಂತದು ಪಲ್ಲಿ ಬನ್ಪುನು ಪೋಂಡು ಈರ್ಪೆಪ್ಪಿ ಬರ್ಲ ಪಾಡ್ ಪಲ್ಲಿ ఉందే ನೀರ ಪಲ್ಲೆ ನೀರ ಒಚ್ಚಿಗೆ ಕೊರ್ಲೆ ನೀರ
ಜ್ಯೂಸ್ ಕೊಂಡು ಹಾಪುಂಡ ಈಗ ಕ್ಯಾರೆಟ್ ಪಾರ್ದು ಕೋಲ್ಡ್ ಬಂದುಕೊಂಡ ನಾನ್ ವೆಜ್ ಓ ಪೂರ ತಿನ್ಪರ್ ಗೊತ್ತುಜ್ಜಿ ಸದ್ಯಕ್ಕೆ ಮಹೇಶ್ ಫಿಶ್ ಓ ಪೂರ ಕಮ್ಮಿ ಗೋದಿಕೊಂಡ ಊತಾಯಿ ಬಂಗುಡೆ ಮೂರು ಒಂದು ಮದಿಮಾಲ್ ಮೀನು ಬೊಂಡಸ್ ಎಟ್ಟಿ ದಿಂಪುಜಾನು ಜೆಂಜಿ ದಿಂಪುಜಾನು ಮರುವಾಯಿ ದಿಂಪ ಬೊಳಂಜೀರು ತಿನ್ಪ ಬಕೋಲೆಜ್ ಜಯಶ್ರೀ ಹಾಯಕ್ಕ ಪ್ರಜ್ವಲ್ ಶೆಟ್ಟಿ ಬೊಕ್ಕ ವಿಶೇಷ ಅಕಲ್ ಕೊರ್ಪುಜೇರಿ ಅಕಲ್ಕೆ ಏನ ಎನ್ಕ್ವೈರಿ ಮನ್ಪುನೆ ಪೋಯ್ ಪೈ ಚಾಲಿ ಮಗ ಪರಿಯತ್ತು ಚಾಲಿ subscribe monthly guys Crasta Vlogs how are you chal era nilkonduleru windodu ammo baa ಏ ನಿಲ್ಕೆನ ಕಣ್ಣಿಡು ಬರ್ತದೆ ಅಲ್ಲ ಕಮೆಂಟ್ ಬರ್ತೀನಿ ಎನ್ನ ಲವರ್ ಕಮೆಂಟ್ ನಿಲ್ಕೊಂಡ್ರೆ ಎಂಚಿನ ಪನ್ನೊಂದು ಗೊತ್ತು ಜೋಕ್ಲು ಬಾರ ಜೋಕ್ಲಿಕಲು ಪನ್ನಗ ಸಮಾಟ ಪಲ್ಲೆ ಪೊಣ್ಣುಲು ಕೊಡಲ್ಲ ಇನ್ನ ಲವರ್ ಬಂದು ಬಂದ್ರೆ ಇನ್ನ ಕುಟುಂಬದಕ್ಕೆ ನಾರ್ದಿತ್ತಿನ ಅಲ್ಲ ತೀರಿ ಗೋಲ್ತಿಕದಲ್ಲ ಅಲ್ಲಿ ಅಲ್ಲ ಪೂರ ಸಮದ ಗೊತ್ತಿಪ್ಪಂದಲ್ಲ ನಿಕಲ ಮೆಗ್ದಿ ಅಕ್ಕದ ಪೂರ ಅಂಚಿನ ಪನ್ಪರ ನಿಕಲು ಅಂದ್ ಅಲ್ಲ ಅಮ್ಮೆಡ್ತುಂಡ ಇಲ್ಲ ಗಿಲ್ಲಗ ಹೋಗ್ಬೇರು ಅತ ಐಕಿ ನಿಕರಲ್ಲಿ ಈಗ ನಿಲ್ಕಿ ಜನ ಅಲ್ಪ ಏರ ಕಮೆಂಟ್ ಮಾಡಿ ಎನ್ನ ಲವರ್ ಅಂದ್ ಎನ್ನ ಲವರ್ ಕಂಡು ನಿಲ್ಕೊಂದಿಲ್ಲ ನೀ ಅಂದ್ ಏತ್ ಪನ್ ಪೇರ್ ಪನ್ನಡು ಎಂಚಿನ ಒಂಜಿ ಜೋಕ್ಲೆ ಪನ್ಪುನ ಪಾತೆರನ ಬಾಸಿಗೆಟ್ನ ಮಾತ ಜೋಕುಲು ಮಾರ ನಿಕಲ ಮೆಗ್ದಿ ಪಾಲಿ ಪೂರ ಎತ್ತರ ಅಂಚನೆ ಮಾತ್ರ ನಿಕಲ ಬಾಸಿಗೆಟ್ನ ಅಂಚ ಪನ್ಪುನಕ್ಲಿ ಚಪ್ಪಲ್ಡು ವಾಡು ಮುಳೀತ ಮಲೇಶ್ವರ ನಿನ್ನ ಪಲ್ಯ ಬ್ಯಾಟ್ರಿ ಲೋ 20%. ಕವಿತಾ ಇರೇನಾ ಹೌಸ್ ಪೊಳಲಿ ಟೆಂಪಲ್ ಎನ್ನ ಪೊಳಲಿ ಅತ್ತಿ ಎನ್ನ ಮಾಣಿಡು ಕಲ್ಲಡ್ಕ ನಿಯರ್ ಕಲ್ಲಡ್ಕ ಅಂಡ್ ಪುತ್ತೂರು ಅಪ್ಪ ಸೀತನ ಕೈಗೆ ಪೋಯಿನಿಯಾ ಎಸ್ ದೈತನ ಪತ್ತರಲೆ ಏರಾಣ ಇಂಕೋದಿತ್ತು ನಂಚಪುರ ಪನ್ಪುನತ್ತು ಏರ ಪನ್ನ ಏರು ಬಾಸಿಗೆಟ್ನೆ ಮ್ಯಾಡ್ ಐಜಿನ ಮ್ಯಾಡಿ ಇಂಚಪುರ ಪನ್ನೆರ ನಾಚಿಕೆ ಬುಜ ಬರಡಿಕ್ಲಿಕ್ಕೆ ಸಾ ಹಾಯ್ ಜೀವಿತಕ್ಕ ನಮಸ್ತೆ ಎಂಚೆಲ್ಲರು ಪೈ ಅಂದು ಪೈ ಚಾಲಿ ಚಾಲಿ ಜೀತ ಉಂಡು ಜೀತ ಅಮ್ಮೂಲಲ್ಲ ಅಮ್ಮು ಬೇಗ ಬಂದ್ಪಲ್ ಮಾನಿಡು ಕೋಡೆ ಒಂಜಿ ಆಕ್ಸಿಡೆಂಟ್ ಆಂಡತ್ತೆ ಓಲವು ಮಾನಿಡಂಡ ಇಜ್ಜಪ್ಪ ಮಾನಿದಲ್ಲ ರಡ್ಡುಂಡತ್ತೆ ಮಾಣಿ ರಡ್ಡುಂಡು ಮಾಣಿ ಬಂದು ಒಂದು ಆಕ್ಸಿಡೆಂಟ್ ಆಗುತ್ತೆ ಅಕ್ಕ ಜಾಬ್ ಹೋಗ್ಜರೆ ಪೋಪ ಜೀವಿತ ಪೋಪುಜ ಯಾರು ಫ್ರೀಲಾನ್ಸರ್ ಅದು ಹೋಸ್ಟ್ ಮಾತ ಮಲ್ಕೊಂಡು ಬುಕ್ಕ ಬೇಲೆ ಪೋಪೆರಾರ್ಲ ಫ್ರೀಲಾನ್ಸರ್ ಅದು ಯಾಲ್ಲಂಚನೆ ಫ್ರೀಲಾನ್ಸರ್ ಅದು ಪೋಪು ಜಾಬ್ ಬಂದತ್ತು ಫ್ರೀಲಾನ್ಸರ್ ಅದು ಆಂಕರಿಂಗ್ ಫೀಲ್ಡ್ ಹಾಯ್ ಲಚ್ಚು ಬೇಬಿ ಸ್ವೀಟ್ ಕ್ಯೂಟ್ ಥ್ಯಾಂಕ್ ಯು 10th ಆಂಡ್ ಜೋಕುಲ ಆಲು ಇಕ್ಕದಾನೆ ಗುರ್ತೊಂಡ 10th ಆವಡು ಪಿಯುಸಿ ಆವಡು ಇರೆಗ್ದಾದಾರು ನೈಟ್ ಎಂಕ್ಲೆಗೆ ಜೋಕುಲೆವು ಮಾರ್ಲೇರ್ಲಕ ಈಕಲ ಮೆಗ್ದಿ ಪಾಲಿಗಂಚನ ಪನ್ಪರನ್ ಕೇನ್ಯಾನೆ ಕಡೆ ನಾನು ಎನ್ಕ್ಲಿ ಬಾಸೆ ಇಜ್ಜ ಮಾರ ಅಂಚಪುರ ಬಾತದ ಪಾತ್ಯಾರ ನಿಕ್ಲಿಗೆ 10th ಆಂಡ್ ನಿಕ್ಲಿಗೆ ಎಂಚ ಗೊತ್ತು ಬಾಸೆ ಕುಟುಂಬದ ನೇರಂದಿ ಡೌಟ್ ಪಾಪ ಆಲೆ ಹುಲ್ ನರ್ವಸ್ ಆಯಲು ನಮ್ಮ ತಾತದ ವ್ಲಾಗ್ ಒಂಜಿ ಪಾತ್ರೆ ಏರ್ಲ ಇಡಬಲ್ಲ ದನ್ನಿ ಇಡಬಲ್ಲ ಬಲ್ಲ ಅಂಚಿನಗ್ಲೆ ಸಾರಿ ಕಲ್ಪಾಗ ಬಲ್ಲ ಇಡಬಲ್ಲ ಬಲ್ಲ ಅಮ್ಮೋ ಬಲ್ಲ ಅಮ್ಮೋ ಬೈಕ್ಲ ಬಸ್ಲ ಅಂದೆ ಕವಿತಕ್ಕ ಏರೆಗಳ ನಮಸ್ಕಾರ ಓ ಮ್ಯಾಡ್ ಇಜಿನಲ್ಲ ಈ ಮ್ಯಾಡ್ ಅವ ಒಟ್ರಸ್ ಬತ್ತು ಪಾತೆರ್ನ ಅತ್ತು ಗೊತ್ತಾಂಡ ಬೊಕ 10th ದಾಗ್ಲೆ ಜೋಕುಲ ಪನ್ನಂದೆ ಬೊಕ ಇಂಜಿನ ಪನ್ಪುಣೆಯಾ ಬಾ ಹಾಗೆ ಎಂಚ ಗೊತ್ತುಗೆ ಅಯ್ಯನ ಪಾನ್ಪುಜಿ ಬೊಕ್ಕಡ್ತದೆ ಬೊರ್ಚನ ಪಾತೆರ್ಜಿ ದಾಯಪಂಡ ದಟ್ ಕಮ್ಯುನಿಟಿ ಗೈಡ್ಲೈನ್ಸ್ ಉಂಡು ಬೊರ್ಚನ ಪನ್ಪೆಯನ ಸಿಕೆಟ್ನ ಪುರ
ರಾಕೇಶ್ ಪೂಜಾರಿ ಅಣ್ಣನ ಬಗ್ಗೆ ರಟ್ಟು ಪಾತ್ರ ಎಡ್ಡೆ ಜನ ಬೊಕ್ಕೆಂಚಿನ ಪಂಡ ಯಾಲ್ನ ಹೊರಾರಿನ ಇಂಟರ್ವ್ಯೂ ಮಾಡ್ತಿದ್ದೆ ಏಪ ಗೊತ್ತುಂಡೆ ಕಾಮಿಡಿ ಕಿಲಾಡಿಗಳು ಸೀಸನ್ 3 ವಿನ್ ಆಯಿರತ್ತೆ ಅವಾಗ ಇಂಟರ್ವ್ಯೂ ಮಾಡ್ತಿದ್ದೆ ಬಾರಿ ಪಂಡ ಬಾರಿ ಎಡ್ಡೆ ಜನ ಏಪತ್ತುಂಡಲ ಸ್ಮೈಲಿ ಫೇಸ್ ಬೊಕ್ಕೆಂಚಿನ ಎಡ್ಡೆ ಪಾತೆರೊಂದು ತೆಲ್ತೊಂದು ಉಪ್ಪುನಾರು ಏನಾರನ ಸ್ಟೇಟಸ್ ಜಸ್ಟ್ ಅಪಗ ಏಪ ಆರು ಡೆತ್ ಆಪ್ನ ದುಮ್ನಾನಿ ದಾನ ಒಂಜಿ ಸ್ಟೇಟಸ್ ಪಾದಿತ್ತೇರು ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಬಂದು ಅವೇ ಲಾಸ್ಟ್ ತೂಯಿನ ಬೊಕ್ಕ ತೂನಗ ನಾ ನೆಟ್ ಸ್ಟೇಟಸ್ ಟೆಕ್ಸ್ಟ್ ಉಪ್ಪುಡತ್ತೆ ಅವೆಟ್ಲ ಬರದಿತ್ತೇರು ಲೈಫ್ ಇಸ್ ಶಾರ್ಟ್ ಮೀ ಟೂ ಪಾರ್ದಿತ್ತೇರು ಸೊ ಅಂಚೆನೆ ಅಂಡರ್ನ ಲೈಫ್ಲ ಅವೇ ಪನ್ಪುನೆ ನರಮನಿ ಏಪ ದಾದ ಶಾಶ್ವತ ಅತ್ತು ಈ ನೀತಿನಾಕಲು ಎಲ್ಲ ಎಪ್ಪುಜೇರು ಸಡನ್ ಆದಿಂಚ ಪುರ ಹಾಕೊಂಡು ಇಲ್ಲಿ ಏಜ್ಡ್ ದಾಲ ಮಲ್ಪರ ಆಪುಜಿ ಅಂಚಿನ ಇಡ್ಡೆ ಕಲಾವಿದರು ಬೊಕ್ಕೆಂಜಿನ ಒಂಜಿ ಮಾತೆಲ್ಲ ತೆಲ್ಪೊಂದಿತ್ತೇರು ಅವತ್ತಂದೇ ಕಾಂತಾರಡ್ಲ ಆಕ್ಟ್ ಮಲ್ದೆರತ್ತ ಅಂಚಿನ ಮಲ್ಲ ಮೂವಿಡ್ ಸೊ ಈಗ ದಾಲ ಪನ್ನೆರ ಆಪುಜಿ ಪಂಡತೆ ಕಡೆ ಇನಿತ್ನಾಗಲ ಎಲ್ಲ ಎಪ್ಪುಜೇರು ಗ್ಯಾರಂಟಿ ಇಜ್ಜಿ ಏರ್ನ ಮೆತ್ತೇರಗಲ ಸೊ ಆತೆ ಪನೋಲಿ ಎಡ್ಡೆ ಜನ ಮಾತ್ರ ಎಡ್ಡೆ ಜನ ಮಸ್ತ್ ಮಸ್ತ್ ಎಡ್ಡೆ ಜನ ಮಲ್ಲ ಮ್ಯಾಡ್ ಅಂದಾಯ ಬಾಸಿಕೆಟ್ನೆ ಓಲೆ ಮಲ್ಲ ಮ್ಯಾಡಿಜಿನಲ್ಲ ಮುಗಿಂಜಿನ ಹಾಯ್ ಸಂತೋಷ್ ಅವು ಮಾಂಡಿಡಿತ್ನ ಆಕ್ಸಿಡೆಂಟ್ ಅತ್ತಕ್ಕ ಕಬಕ್ಕಡ ಆಯ್ನ ಆಕ್ಸಿಡೆಂಟ್ ಬೈಕ್ಲ ನಂದು ಕಬಕ್ಕಡ ಆತಿನ ಆಕ್ಸಿಡೆಂಟ್ ಒಂಜಿ ಸ್ಪಾಟ್ ಡೆತ್ ಆತೀನಿ ಅಪ್ಪ ಮಗೆತ ಒಂದು ಅಪ್ಪ ಮಗೆ ಜೀವಿತಕ್ಕ ಹಲೋ ವರ್ಷ ಬೈದುಂಟೆ ಕವಿತಕ್ಕ ಕುಕಿಂಗ್ ಸೋ ಡೆಲಿಷಿಯಸ್ ವೆರಿ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಕುಕ್ಕುಡ್ ರಡ್ಡು ಉಂಡಲ ಸಿಸ್ ಕೋಡೆ ಉಂಟು ಸಿದ್ದರಾಮಯ್ಯ ಎನ್ನ ಗ್ಯಾರಂಟಿ ಉಂಡತ್ತ ಸಿದ್ದರಾಮಯ್ಯನ ಕರ್ಮ ಗ್ಯಾರಂಟಿ ಅಲ್ಲಿ ಮ್ಯಾಡ್ ಒಲೆ ಪೋಯ ನಿನ್ನ ಇಲ್ಲಡ ಮೆಗ್ದಿ ಪಲೀತ್ ನಕ್ಲೆ ಕೊರು ಸಾಯಿ ಇಂತು ಪೋಯ್ನಾಯ ಇಪ್ಪ ಬತ್ತು ಪಾತೇರುವೆ ಕರ್ಮದೆ ದಾಲ ಇಜ್ಜಿ ಕಮೆಂಟ್ ಆತೆ ಲಚ್ಚು ಅಬ್ಬೋ ಈ ನನೊಂಜಿ ಇಲ್ಲದ ಪೊಣ್ಣುಲೆ ಗಂಚ ಪಾಂಡ ನಿನ್ನೆಲ್ಲದ ಪೊಣ್ಣುಲೆಗೆ ಪನ್ಪುನಕ್ಲ ನನೋರಿಪ್ಪೇರು ಗೊತ್ತಾಂಡತ ಏರು ಯಾನ್ ಏರಿಗೆ ಪನೊಂದು ಉಪ್ಪುನ ಮ್ಯಾಡ್ ಇಲ್ಲದ ನಿಕ್ಕ ಪನೊಂದು ಉಪ್ಪುನೇನು ಅವಿನಾಶ್ ಮಂಗಳೂರ್ ಹಲೋ ಬಬಿತಾ ಸಾಲ್ಯನ್ ಹಲೋ ಬೊಕ್ಕ ವಿಶೇಷ ಪನೋಡು ನಿಕ್ಕಲೆ ಖುಷಿಡು ಪಾತೆರೆಲ್ಲ ಗೊತ್ತುಂಡು ಅವೇ ದೈತಾಂಡಲ ಇಂಚ ಪೂರ ಪನ್ನಡ ಜೋರುಡು ನೆರ್ರೆಲ್ಲ ಗೊತ್ತುಂಡು ಗೊತ್ತಾಂಡ ಆಲ ಪನ್ಪುಜೇರು ಪನ್ನದು ಒಟ್ರಾಸಿ ಬತ್ತದ ಪಾತೆರು ನತ್ತು ಮುಲ್ಪ ಬತ್ತದು ಗೀತಾ ಪೂಜಾರಿ ಹಲೋ ಲಚ್ಚುಲ್ಲಲ್ ಮುಲ್ ಪಾತೆರ್ನ ಕೇಂಜ ಲಚ್ಚು ಚಾಲಿ ಪಡೋದಿಲ್ಲ ಚಾಲಿ ಪಲ್ಲಿ ಲಚ್ಚುನ್ ತೋಜಾವಡ ಆಲಿತ ಕೇನು ಜಾಲು ಇನ್ನಿತ ವ್ಲಾಗ್ಡ್ ಪಾರ್ದ ತುಲೆ ಫುಲ್ ಅಲೇಪುಣೆ ನಿತ ವ್ಲಾಗ್ಡ್ ತುಲೆ ಜಸ್ಟ್ ತುಲೆ ಫುಲ್ಲು ವ್ಲಾಗ್ಡ್ ಆಲೆ ಇನಿ ಅಲ್ಲಿ ಪಾತೆರ್ನ ಮಾತಲು ಇಷ್ಟಾವು ಬೆಚ್ಚ ಒರ್ಚಿ ಬೆಚ್ಚ ಇರಡತ್ತ ಮಾರೆ ಆ ಒಂಜಿ ಜನಟ ಪರ್ಸನ್ನ ಮಾತ್ರ ಉಲ್ಲೆತ್ತ ಬಾಸಿಗೆಟ್ನೆ ಮ್ಯಾಡ್ ವೆರಿ ಫುಲ್ ಮ್ಯಾಡ್ ಐ ಸಾವ್ ಅಂಚಿನ ಮ್ಯಾಡ್ ನಕ್ಲೆಡ ಮ್ಯಾಡ್ ಅದೇ ಪಾತೆರು ಹಲೋ ಅಕ್ಲೆಗ್ ಮರ್ಲಿ ಟೆನ್ಷನ್ ಮಲ್ಪೋಚೆ ಬೇ ಟೆನ್ಷನ್ ಬುರದಾಲಿ ಅಕ್ಲೆಗ್ ನೆರೋಡಾತಿ ನೆರ್ನ ಎಂಕ್ ಸರಿ ಆಪು ನೆರಂದೆ ಕೊಳ್ಳುಡಾವು ಎಂಕವು ಎಂಜಿನ ತಿಂದಿನ ಕರ ಯೂಸ್ ಮಾಡ್ಬಾರ ಏರನ್ನು ದೈತನ ಪಂಡೈಕ್ ಜಸ್ಟ್ ಪಂದ್ ಪೋಡಿ ಜಿನ್ನ ಎಂಕ್ ಸಮಾಧಾನ ಇಚ್ಚಿ ಅಂಚ ಅಮ್ಮಗೂ ಹಾಯ್ ಪಲ್ನೆ ರಕ್ಷಾ ಶೆಟ್ಟಿ ಅಮ್ಮಗ ಓಕೆ ಅಮ್ಮಗ ಹಾಯ್ಗೆ ಆರ್ ಮುಲ್ಪ ಮೈಪು ಸುಡಿ ಮಲ್ತೋನುಲ್ಲೇರು ಆ ಮ್ಯಾಡ್ ಉಲ್ಲೆತಾ ಬಲನಿಗೆ ಮೈಪು ಸುಡಿ ಮಲ್ತೋನುಲ್ಲೇರು ಮೈಪು ಸುಡೆ ಬಾಡುವೇರು ಫುಲ್ ಆಲ್ಕಟ್ಟು ಚಪ್ಪಳಾಕಿರುಂಡು ಅಪಂಡದ ಮರ್ಲೇಂದು ಈ ಫುಲ್ ಬನ್ನಿ ಮುಲ್ಪ ಮೈಪು ಸುಡಿ ಮಂದೊಂದು ತೂಪ ಬೆನೆಕ್ ಉಂಟು ಐಟ್ಟೆ ಪಾಡೋಡು ನಿಕ್ಕ ಇಟ್ಟತ್ರಿ ಈಗ ಪರ ಮೈಪು ಸುಡಿ ಪಾಡೋಡು ಕುಂಟಿ ಮೈ ಪೋಂಡ ಬೆಂದುರು ದೆಕ್ಕುನ ಅಲ್ಪ ಪರ ಮೈಪು ಸುಡಿ ನಮ್ಮ ಇದು ಒಂಜಿ ಕುಂಟು ಗೊರ್ಲೆ ಬ್ಯಾಕ್ ಕ್ಯಾಮರಾ ಓ ಮ್ಯಾಡ್ ನನಕ್ ಮೈಪು ಸುಡಿ ಮಂತಂದು ರೈಟೆ ಪೆಟ್ಟು ವಾಡೋಡ ಅತ್ ಪರ ಮೈಪು ಸುಡಿ ಅವ ಒಟ್ರಾಸಿ ಪಾತೇರ್ವಾ
ಎಂಜಿನ ಹಲೋ ಸುಮಲತಾ ಹಲೋ ಅಮ್ಮಡ ಪಲ್ಲೆ ಮೈಪು ಸುಡ್ದು ಪಾಡ ಅವೇ ಬನ್ನಿ ಅಲ್ಲ ಮೈಪು ಪರತ್ತು ಕುಂಟಿ ಮೈಪು ಸುಡ್ದು ಪಾಡ ಈಗ ಬಾಸಿಗೆಟ್ನೆ ಎಕಡೆ ಪಂಡಾಯ್ತಾ ನಮ್ಮ ಬೊಕ್ಕೋರಿಯಾಗ ಹೊಣ್ಣ ನಮ್ಮೆಲ್ಲ ದಕ್ಲೆ ನಾನೂರಿ ಬಂದ್ಪೆ ರಾತಿ ಜೀವಿತ ಇನ್ನ ಕಾರ್ ಬೇನೆ ಕಮ್ಮಿ ಆಂಡೆ ಕಾರ್ ಬೇನೆ ಕಮ್ಮಿ ದರ್ಪುಂಡು ಈ ಪೋಣ್ಣ ಪಲ್ಲಿ ತುಲೆಗ ತುಳುನಾಡು ಮೆಮ್ಸ್ ಬೂ ನಿ ಮೂಲ್ ಪಲ್ಲಿ ಪಲ್ಲಿ ನಿ ಮೂಲ್ ಪಲ್ಲಿ ನಿ ಮೂಲ್ ಪುಲ್ಲಿ ಪಲ್ಲಿ ಚಾಲಿ ಚಾಲಿ ಯಾವೋ ನಮಸ್ತೆ ವನಸಾಡಕ ನಿಗಲ್ ನಾವಡತೆ ಎಡ್ಡೆ ಪುದರ್ದೀತೆ ಮ್ಯಾಡ್ ದತ ಕರೆಕ್ಟ್ ಇವನ್ ಜೀವಿತ ಇಸ್ ವೆರಿ ಟ್ಯಾಲೆಂಟೆಡ್ ಪರ್ಸನ್ ಅಕ್ಕ ಥ್ಯಾಂಕ್ ಯು ವೆಂಕಟ್ ಅಯ್ಯಪ್ಪ ಅಯ್ಯಯ್ಯಪ್ಪ ಯೋಬು ಲಚ್ಚುನ ಇನಿ ವ್ಲಾಗ್ ಇಡ್ಲ ಪಾರ್ದೆ ಬೊಕ್ಕ ರೀಲ್ಸ್ ಪಾರ್ದೆ ತೂಲೆ ರಿಯಾನ್ಶಿ ಜಿಗಾಣಿಗ ಪಂದುಂಡು ಇನ್ಸ್ಟಾಗ್ರಾಮ್ ಸೊ ಐಟ್ಲ ಪಾರ್ದೆ ತೂಲೆ ಎತ್ತು ಫನ್ ಉಂಡು ತೂಲೆ ಜೀವಿತ ಎಡಿಟ್ ಮಲ್ತೀನಿ ಅವು ಕ್ರೆಡಿಟ್ ಪಾರ್ದೆ ನಿಜವ ಪಾಡ್ವೆ ಬೊಕ್ಕ ಎಡಿಟ್ ಮಾಡ್ತದೆ ಹಲೋ ಆಯ್ ಕವಿತಾ ಜೀವಿತ ಹಲೋ ಓಕೆ ಪಂತಿಜರ ಕೇಟಿ ಪಂತಿಜರ ಪರ್ತಿಜರ ಅಂದ ಕೇಟಿ ನಮ್ಮನೆ ಮನ್ಪೇರು ಅಡೆ ಪೋಡು ನಿಚ್ಚಿ ಸುರೇಶ್ ಶೆಟ್ಟಿ ಹಲೋ ವನಸಾಂಡ ಓಕೆ ಗೈಸ್ ಯಾವತ್ತ ಲೈವ್ ಓಕೆ ಆಲ್ಮೋಸ್ಟ್ 3:15 ಕರಿಂಡು 5 ನಿಮಿಷ ಒಂದು ಬರ್ತದೆ ಸೊ ಯಾರು ಇನ್ನಿತ್ತ ವ್ಲಾಗ್ ನೀಡಿ ಮಲ್ತೊಂದುಲ್ಲ ಗಣೇಶನ್ ಆರ್ನ ಇಲ್ಲಲ್ಲೇರು ಸೊ ಆರ್ನ ಬರ್ಡೇದ ವಿಡಿಯೋ ಇನಿ ಪಾಡ್ವೆ ತುಳು ವ್ಲಾಗ್ ಪಾಡ್ವೆ ದಯಮಂತ ತೂಲೆ ಒಂಜಿ ಎಡ್ಡೆ ಸರ್ಪ್ರೈಸ್ ವಿಡಿಯೋ ಪೂರ ಉಂಡು ಸೊ ತೂಲೆ ಮಿಸ್ ಮಲ್ಪಂದೆ ಮಾತು ವ್ಲಾಗ್ ತೂಲೆ ಸಪೋರ್ಟ್ ಮನ್ಪಲೆ ನಲ್ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಲ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಅಂಡ್ 25K ನಿಯರ್ ಉಂಡು ಅಂಚೆನೆ ಜೀವಿತ ಸಬ್ಸ್ಕ್ರೈಬ್ ಮಾಡ್ತದೆ ಐನಾತ್ ಬೇಗ 100K ಮನ್ಪಲೆ ಕನ್ಪ್ಲೆ ಅಂಜನೆ ಇತ್ತೆ ಮಿನಿ ಒಂದು ಲೈವ್ ಎಂಡ್ ಆವಡ್ದುಂಬು ನಮ್ಮ ಲೈವ್ ದ ಎಂಡ್ ನಮ್ಮ ಕವಿತಾ ಮಾಣಿ ಒಂಜಿ ಪದ್ಯ ಪಂಡದ ಲೈವ್ ಎಂಡ್ ಮಾಡ್ತಾರೆ ರಿಕ್ವೆಸ್ಟ್ ಮಾಡ್ತಂದ್ರೆ ಇತ್ತಿನಾಕಲ್ಲ ಮುಲ್ ಬಂದೆ ಆಜ್ 24 ಜನ ಒಲ್ಲೇರು ಅಕಲ್ 4 ಜನ ಲೆಕ್ಕ ಆಯ್ತು ಯಾ ಗೈಸ್ ಥ್ಯಾಂಕ್ ಯು ಚೂರ್ ಲೈವ್ ಡಿಪ್ಲೆ ಸಾರಿ ಎಂಕ್ಲೆಗ್ ಜೋರ್ ಬಡ ಒಂದುಂಡು ಸೊ ವನಸ್ ಮಲ್ಪೊಡು ನಾನ ಸಾರಿ ಕೆಲವುದಕ್ಲೆಗ್ ಯಾನ್ ಒರಿಯಾಗ ಮಾತ್ರ ನೆರ್ನೆ ಸೊ ಕೆಲವುದಕ್ಲೆ ಬೇಜಾರಾದ ದಾದ ಇಂಚ ಪುರ ನೆರೋದುಲ್ಲೇರ ನಿಕ್ಲೆಗ್ ಮಾತ್ರ ನೆರ್ತೀನಿ ಅತ್ಯಾನ್ ಆ ಮ್ಯಾಡ್ ಒಂದುಲ್ಲ ಆತ ಆ ಮ್ಯಾಡ್ಗ್ ಮ್ಯಾಡ್ ಅದು ನೆರ್ತೀನಿ ಆತೆ ಸೊ ಜೀವಿತ ಸಾಂಗ್ ಹೊನಿಯ ಅವನ ಫ್ರೆಂಡ್ ಅಂಚನ ಪಲ್ಲೆ ನಾನ್ ಸಾಂಗ್ ಹೇಳುದಿಲ್ಲ ಮಾರೇ Yeah guys, bye bye. Thank you. Tata. Thanks for watching. Bye. Bye. Bye.